ಸರಿ. ತುಳು ಒಪ್ಪೆನ್ ಮನಸ್ಸುಡು ಅರೆಗಳಿಗೆ ಸುಗಿತೊಂದು ಈ ಲೇಸಿಡು ಸೇರೊಂದಿನ ಮಾತಿರ್ನಲ ಒಪ್ಪಿಗೆ ದುಟ್ಟುಗು ಈ ದಿನದ ಕಾರ್ಯಕ್ರಮನು ಸುರು ಮಲ್ತೊಂದರೆ ಯಾನ್ ನಿಖಲನೆ ಆಯ್ನ ಶ್ರೀಮತಿ ನೀತಾ ಗಟ್ಟಿ ಕುರ್ನಾಡ್ ದ್ವಿತೀಯ ವರ್ಷದ ಸ್ನಾತಕೋತ್ತರ ವಿದ್ಯಾರ್ಥಿನಿ ಭಿನ್ನ ಕೇನೊಂದು ಈ ಕಾರ್ಯಕ್ರಮನು ನಡಪವೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಮಾತ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಗೇನ ಪೊಲಪುದ ಪರಪು ಎಗ್ಗೆ 152ನೇ ಲೇಸು ಇನಿ ನಡಪುಂಡು. ಇನಿತ ವಿಷಯ ತುಳುನಾಡದ ವೈದ್ಯ ಜಾನಪದ. ಈ ಕಾರ್ಯಕ್ರಮದ ಗುರ್ಕಾರ್ಮೆರಾದ ನಮ್ಮೊಟ್ಟುಗು ಬೆಂಗಳೂರದ ಉದ್ಯಮಿ ಶ್ರೀ ಡಿ ಕಿರಣ್ ಚಂದ್ರ ಎಂಬೆರು ಉಲ್ಲಿರ್ ಮೆರಿನ್ ಈ ಲೇಸ್ಗ್ ಮೋಕೆಡು ಎತ್ಕೊಂಡೊಂದುಲ್ಲ. ಅಂಚೆನೆ ಇನಿತ ಗೇನದ ಪೊಲಬು ಕೊರ್ಪುನಾರು ಕುಡ್ಲ ಆಕಾಶವಾಣಿದ ನಿವೃತ್ತ ನಿರ್ದೇಶಕರು, ಕವಿ ಬೊಕ್ಕ ಸಾಹಿತಿಲು ಆದುಪ್ಪುನ ಡಾಕ್ಟರ್ ವಸಂತ ಕುಮಾರ್ ಪೆರ್ಲಾ ಮೆರೆನ್ಲ ಯಾನ್ ಈ ಲೇಸ್ಗ್ ಮೋಕೆಡು ಎತ್ಕೊಂಡೊಂದುಲ್ಲ. ಮೈಕ್ ಆನ್ ಮನ್ಪ್ಲೆ ಸರ್ ಪಾತೆರ್ನಕ ಮಾತರೆಗೆಲ್ಲ ಸೊಲ್ಮೆ ಸರ್. ಅಂಚೆನೆ ಇನಿತ ಲೇಸದ ಮಲ್ಲ ಬಿನ್ನೆರ್ ಮುಂಬೈ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಪ್ರಾಧ್ಯಾಪಕರಾಯ್ನ ಡಾಕ್ಟರ್ ತಾಳ್ತಜೆ ವಸಂತಕುಮಾರ್ ಮೆರೆನ್ಲ ಈ ಕಜ್ಜುಗು ಅರ್ತಿ ಪಿರ್ತಿಡ್ ಎತ್ಕೊಂಡೊಂದುಲ್ಲೆ ಸೊಲ್ಮೆಲು ಸರ್. ಅಂಚೆನೆ ಪತ್ರಕರ್ತರಾದ ರಂಗಕರ್ಮೆಲು ಆದುಪ್ಪುನ ಸಸಿ ಇತ್ತುದ ಶ್ರೀ ಪರಮಾನಂದ ಸಾಲ್ಯಾನ್ ಎಂಬೆರು ಮಾನಾದಿಗಿದ ಬಿನ್ನೆರಾದ ನಮ್ಮೊಟ್ಟುಗುಲ್ಲೆರು ಮೆರೆನ್ಲ ಮೋಕೆಡು ಎತ್ಕೊಂಡೊಂದುಲ್ಲೆ. ನಮಸ್ತೆ ಸರ್ ಸೊಲ್ಮೆಲು. ಅಂಚೆನೆ ನಮ್ಮ ಈ ಕಾರ್ಯಕ್ರಮ ನಡಪೆರೆ ಅನುವು ಮಲ್ತುಕೊರ್ನ ನಮ್ಮ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಬಯ್ಯದ ಕಾಲೇಜದ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಲಕ್ಷ್ಮೀದೇವಿ ಆರ್ ಬೊಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾಯ್ನ ಶ್ರೀ ಮಾಧವ ಎಂಕೆ ಬೊಕ ಈ ಕಾರ್ಯಕ್ರಮದ ಸಂಯೋಜಕರಾಯ್ನ ಶ್ರೀಮತಿ ವೇದಸ್ಮಿತಾ ಬೊಕ ಶ್ರೀ ಪ್ರಸಾದ್ ಅಂಚನ್ ಮೊಕುಲುಲ ನಮ್ಮೊಟ್ಟುಗು ಉಲ್ಲೆರು ಮೊಕ್ಲೆನ್ಲ ಅರ್ತಿ ಪೆರ್ತಿಡು ಈ ಲೇಸ್ಗ್ ಎತ್ಕೊಂಡೊಂದುಲ್ಲೆ. ಇನಿತ ವೆಬಿನಾರ್ಗ್ ಸೇರೊಂದಿನ ಸ್ನಾತಕೋತ್ತರ ವಿಭಾಗದ ವಿದ್ಯಾರ್ಥಿಲು, ಪೆರಿಯ ವಿದ್ಯಾರ್ಥಿಲು, ಉಪನ್ಯಾಸಕ ವರ್ಗ ಮಾತಾ ತುಳು ಬಂದುಲೆನ್ಲ ಉಡಲ್ ದಿಂಜಿ ಮೋಕೆಡು ಎತ್ಕೊಂಡೊಂದುಲ್ಲೆ. ಇತ್ತೆ ಗೇನದ ಪೊಲಬು ಕೊರ್ಪುನ ಪೊರ್ತು ತುಳುನಾಡುದ ವೈದ್ಯ ಜಾನಪದದ ಬಗೆಟ್ ನಂಕ್ ತೆರಿಪಾದು ಕೊರ್ಪುನ ಶ್ರೀ ಡಾಕ್ಟರ್ ವಸಂತ ಕುಮಾರ್ ಪೆರ್ಲಾ ಮೆರೆನ್ ಗೇನದ ಪೊಲಬು ಕೊರುಡು ಪಂದು ಭಿನ್ನಯಿತ ಮಲ್ತೊಂದುಲ್ಲೆ. ಮಾತೆರೆಗಳ ಸೊಲ್ಮೆಲು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ 4 ಸಂಸ್ಥೆಲಿನ ಸೇರಿಗೆಡು ಇನಿ 152ನೇ ಕಾರ್ಯಕ್ರಮ ನಡತೊಂದುಂಡು. ಒಂದೊಂಜಿ ಬಾರಿ ಒಂಜಿ ಸಂತೋಷದ ಸಂಗತಿ. 152 ಕಾರ್ಯಕ್ರಮ ಆಪಿದಾಡಿಗೆ ಮುಟ್ಟ ನಮ್ಮ ಎತ್ತಿಯ ಪಂಪಿನವು ಬಾರಿ ಒಂಜಿ ಸಂತೋಷದ ಸಂಗತಿ. ಕೊರೋನಾದ ಸಂದರ್ಭಡು ಶುರುವಾತಿನ ಈ ಕಾರ್ಯಕ್ರಮ ಇತ್ತೆ ದುಂಬರಿ ಒಂದುಂಡು. ಗುರ್ಕಾರ್ಮೆ ವಹಿಸೊಂದಿನ ಡಾಕ್ಟರ್ ಕಿರಣ್ ಚಂದ್ರ ಉದ್ಯಮಿಲು ಅರೆಗಲ ಮಲ್ಲ ಬಿನ್ನೆರಾದ ಮೂಲು ನಮ್ಮ ಒಟ್ಟುಗು ಉಪ್ಪುಣ ಡಾಕ್ಟರ್ ತಾಳ್ತಜೆ ವಸಂತ ಕುಮಾರ್ ಬೊಕ್ಕ ಪರಮಾನಂದ ಸಾಲ್ಯಾದ ಮುಕ್ಲೆಗ್ಲ ಯಾನು ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತೊಂದುಪ್ಪುನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಡಾಕ್ಟರ್ ಮಾಧವ ಎಂಕೆ ಅರೆಗಲ, ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಆರ್ ಮೆರೆಗಲ ಯಾನು ಸೊಲ್ಮೆ ಸಂದ ಒಂದುಲೆ. ಅಂಚನೆ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿನ ಪ್ರಸಾದ್ ಅಂಚನ್ ಬೊಕ್ಕ ಶ್ರೀಮತಿ ವೇದಸ್ಮಿತಾ ಮೊಕ್ಲೆಗಲ ಸೊಲ್ಮೆಲು ಬೊಕ್ಕ ವಿದ್ಯಾರ್ಥಿಲು ಆಸಕ್ತಿ ಮೂಲು ಸೇರೊಂದುಪ್ಪುನ ಮಾತೆರೆಗಲ
ಸೋಲೋಯ್ತದು ಸೊಲ್ಮೆ ಸಂದ ಒಂದು ಎನ್ನ ಪಾತೆರನು ಸುರು ಮಲ್ತೊಂದುಲ್ಲೆ. ನಮ್ಮ ತುಳು ಜಾನಪದ ವೈದ್ಯ ನೆಕ್ಕು ಪೋಪುಣೆಕ್ಕು ದುಂಬು ಒಂತೆ ಈ ವೈದ್ಯಕೀಯ ಲೋಕದ ಪೊಲಬು ಮಲ್ತೊಂಡು ಪಂಡದು ಆಲೋಚನೆ ಮಲ್ತೊಂದುಲ್ಲೆ. ನಮ್ಮ ಈ ವೈದ್ಯಕೀಯ ಲೋಕಡು ಸುಮಾರು 6-7 ಬಗೆತ್ತ ವಿಭಾಗಗಳು ಮರ್ದದ ವಿಭಾಗಗಳು ಇತ್ತ ನಂಗೆ ತೋಜುದು ಬರೋದುಂಡು. ಒಂಜಿ ಇಂಗ್ಲಿಷ್ ಮರ್ದ್ ಪಂಡ ಅಲೋಪತಿ ಸಿಸ್ಟಮ್, ಬುಕ್ಕೊಂಜಿ ನಮ್ಮ ಭಾರತೀಯ ವೈದ್ಯ ಪರಂಪರೆ ಆಯ್ನಂಚಿತ್ತಿನ ನಮ್ಮ ಆಯುರ್ವೇದ, ಬುಕ್ಕೊಂಜಿ ಪುಲಮರ್ದ್, ಬುಕ್ಕೊಂಜಿ ಆಕ್ಯುಪಂಚರ್ ಆಕ್ಯುಪ್ರೆಷರ್, ನನೊಂಜಿ ಯುನಾನಿ. ಇಂಚ ಬೇತೆ ಬೇತೆ ನಮೂನೆದ ವೈದ್ಯ ಪದ್ಧತಿಲು ನಮ್ಮ ಲೋಕುಡು ಇನಿ ಉಪ್ಪುನೇನು ನಮ್ಮ ತೂಂದುಲ್ಲ. ನನೊಂಜಿ ವೈದ್ಯಕೀಯ ಪದ್ಧತಿ ಪಂಡ ಬುದ್ಧನ ಕಾಲೋಡು ನಮ್ಮ ಭಾರತ ದೇಶೋಡ್ದು ಜಾವಾ, ಸುಮಾತ್ರ, ಬೋರ್ನಿಯೋ, ಸೆಲಿಬಸ್, ಬಾಲಿ, ಇಂಡೋನೇಷ್ಯಾ, ಬರ್ಮಾ, ನೇಪಾಳ, ಟಿಬೆಟ್ ಇಂಚಿನ ಮಾತ ದೇಶಗಳಿಗೂ ಪೋಯಿನ ನಮ್ಮ ಆಯುರ್ವೇದ. ಈ ಸುಮಾರು 2000 ವರ್ಷದ ಅವಧಿಡು ಈ ನಮ್ಮ ಆಯುರ್ವೇದ ಆಡೆಗೂ ಹೋದು ನಾನಾ ರೂಪಾಂತರಗಳನ್ನು ಪಡೆದು ಅವು ಬೇತೆನೆ ಒಂಜಿ ಆಯುರ್ವೇದ ಪದ್ಧತಿ ಆದ್ ಬುಲೆದು ಬೈದಂಡು ಅವಿದ ನಮ್ಮ ತೂಡು ನಾಂಡ ನಮ್ಮ ಮುಂಡಗೋಡ ಅಂಡ ಉತ್ತರ ಕನ್ನಡ ಜಿಲ್ಲೆಡು ಉಪ್ಪುನ ಮುಂಡಗೋಡ ಬುಕ್ಕ ಕುಶಾಲನಗರದ ಮುಟ್ಟ ಉಪ್ಪುನ ಟಿಬೆಟ್ ಕಾಲೋನಿ ನಂಕ್ ಟಿಬೆಟಿಯನ್ ಕಾಲೋನಿ ಅಲ್ಪ ಉಪ್ಪುನ ಈ ಒಂಜಿ ವೈದ್ಯಕೀಯ ಪದ್ಧತಿನ ನಮ್ಮ ತೂದು ಆಯುರ್ವೇದವು ಸಮಾನಾಂತರವಾದ ಅವು ಬುಲೆದು ಬೈದಂಡು ಅಕ್ಲೆನ ವೈದ್ಯಕೀಯ ಪದ್ಧತಿ ಆಯುರ್ವೇದನೆ ನಮ್ಮ ಆಯುರ್ವೇದನೆ ಅಂಡ ಈ ಸುಮಾರು 2000 ವರ್ಷಡು ಆ ಮಾತ ದೇಶಗಳಿಗೆ ಇತ್ಯಾನ ಪಂಡಿನ ದೇಶಗಳಿಗೆ ಮಾತ ಪೋದು ರೂಪಾಂತರ ಪಡೆದು ಬೇತೆ ಬೇತೆ ನಮೂನೆದ ಪ್ರಯೋಗಗಳಾದ ಅವು ಕೂಡ ನಮ್ಮ ಭಾರತ ದೇಶಕ್ಕೆ ಬತ್ತಿನೇನು ತೋಡು ನಾಂಡ ನಮ್ಮ ಉತ್ತರ ಕನ್ನಡ ಜಿಲ್ಲೆದ ಮುಂಡಗೋಡ ಟಿಬೆಟ್ ಕಾಲೋನಿ ಬುಕ್ಕು ಕುಶಾಲನಗರದ ಮುಟ್ಟೊಪ್ಪುಣ ಟಿಬೆಟ್ ಕಾಲೋನಿಗೂ ಪೋಂಟ ಗೊತ್ತಾಕೊಂಡು ಒಂದೊಂಜಿ ವಿಧಾನ ಒಂಜಿ ಸೆಪರೇಟ್ ಒಂಜಿ ಬೇತೆನೆ ಆಯ್ನಂಚಿತ್ತಿನ ಒಂಜಿ ಪದ್ಧತಿ ಅವು. ಇಂಚ ನಮ್ಮ ವೈದ್ಯಕೀಯ ಲೋಕಡು ಈ ನಮೂನೆದ ವೈದ್ಯ ಪದ್ಧತಿನದು ನಮ್ಮ ತೂಂದುಲ್ಲ. ನೆಕ್ ಮಾತ ಸುರೂಕು ನಮ್ಮ ಭಾರತ ದೇಶೋಡು ಇತ್ತಿನ ಪುಲಮರ್ದ್ ಇದು ಇಜ್ಜಿಡ ನಮ್ಮ ಹಳ್ಳಿ ದಾಖಲು ಮಲ್ತೊಂದು ಇತ್ತಿನ ಮರ್ದನು ಆ ಪರಂಪರೆನ ಆ ಪದ್ಧತಿನ ನಮ್ಮ ಜಾನಪದ ವೈದ್ಯ ಪಂಡದಲ್ಲಿ ಎಪ್ಪುಲಿ. ಈ ಜಾನಪದ ವೈದ್ಯನೇ ನಮ್ಮ ತುಳುನಾಡದ ವೈದ್ಯ ಜಾನಪದ ಪಂಡದ ಯಾನಲ್ಲಿರ್ತದೆ. ತುಳುನಾಡದ ವೈದ್ಯ ಜಾನಪದ ಪಂಡ ನಮ್ಮ ಪುಲಮರ್ದ್ ಸಿದ್ಧ ಪಂಡದು ಐಕ್ ಪುದರ್ಲ ನನಂಜು ಪುದರ್ಲ ಉಂಡು ಸಿದ್ಧ ವೈದ್ಯ ಪದ್ಧತಿ ಪಂಡದು. ಇಂಚ ಈ ನಮೂನೆದ ಬೇತೆ ಬೇತೆ ಮರ್ದದ ಪದ್ಧತಿಲು ನಮ್ಮ ದೇಶಡು ಬುಲೆದು ಬೈದಂಡು. ಈ ತುಳುನಾಡದ ವೈದ್ಯ ಜಾನಪದದ ಬಗ್ಗೆ ನಮ್ಮ ಪಾತ್ರನಾಗ ಈತ ಒಂಜಿ ವಿಷಯಲೇನು ನಮ್ಮ ಪಿಂದರಿಕೆಡು ತೆರೆಯೋ ನಾವು ಎಡ್ಡೆ. ತಮ್ಮ ತುಳುನಾಡದ ಜನಾಂಗೀಯ ಜಾನಪದದ ಬಗ್ಗೆ ಪಾತ್ರನಾಗ ಸುರೂಕೆಂಕ ನೆನಪಾಪುಣೆ ಕಡಲಾಯೆ ಬುಕ್ಕ ಮಡಲಾಯಿ ಪಂಪುನ 2 ಶಬ್ದಗಳು. ತುಳುನಾಡು ದುಂಬು ಒಂಜಿ 2,000 ವರ್ಷ ದುಂಬು ಪಂಡದು ನಮ್ಮ ಹೆಣ್ಣುಗ ಆತ ದುಂಬು ಇತ್ತಿನ ಜನಕುಲು ಒಂಜಿ ಕಡಲಾಯೆ ಪಂಡದಲ ಬುಕ್ಕೊಂಜಿ ಮಡಲಾಯೆ ಪಂಡದಲ ಆದು ಪೋಂಡು ಅಪಗ ತಿನ್ಯರ ದಾಲ ಇಜ್ಜಾಂಡ್ ಮಾತ ಕಾಡದ ಗಡ್ಡೆ ಬುಕ್ಕೋ ಗಡ್ಡೆ ಗಣಸು ಬಣವತ್ತ ಅವಿನ ಮಾತ ತಿನ್ನೊಂದು ಕಿರಿಂಗ ಮಾತ ತಿನ್ನೊಂದು ಪರಂದಲಿನ ತಿನ್ನೊಂದು ಕಾಯಿಲಿನ ತಿನ್ನೊಂದು ಇತ್ತಿನಂಚಿತ್ತಿನ ದಿನಮಾನಲವು
ಒಂಜಿ ಅಪ್ಪೆ ಅಮ್ಮೆನ ഇരുപത് ಜೋಕ್ಲೆಡ್ ಒರಿಯೇ ಕಡಲಿಗೆ ಪೋಯೆ ಒರಿಯೇ ಮಡಲಿಗೆ ಪೋಯೆ ಮಡಲು ಪಂಡ ಕಾಡು ದಂಚಿ ಪೋಯೆ ಬೋಂಟೆ ಮಲ್ಪಿಯಾರ. ಈ ಕಾಡು ದಂಚಿ ಪೋಯಿನಾಯಿ ಈ ವೈದ್ಯ ಜಾನಪದದ ಸುರುತ್ತ ಜನ ಕಾಡು ದಂಚಿ ಪೋದು ಮಡಲಾಯ ಪಂಡ ಈಂದದ ಮರತ್ತ ಕೈ ಬಂಡದ ನಮ್ಮ ಆಲೋಚನೆ ಮಲ್ಪಗ ಮಡಲಾಯ ಪಂಡ ಈ ಈಂದದ ಮರೊಡ್ದು ಜಪ್ಪುಡ ಅವನ ಬೇಲೆಗೆ ಜತ್ತಿನಾಯಿ ಸುರುಕು ಐದು ಬುಕ್ಕ ಕಾಡು ಕಡ್ತದ ಕೃಷಿ ಮಲ್ತಿನ ಬುಕ್ಕ ಜಾನಪದದ ಮರ್ದಲೆಡ್ ಪಂಡಿತೆ ಆಯ್ನ ಒಂಜಿ ವರ್ಗ ಅವನ ನಂಕ್ ಈ ವೈದ್ಯ ಜಾನಪದದ ಮೂಲ ಸಾರಿ ಅಂಚ ಈ ಮಡಲಾಯ ಪನ್ಪುನಾಯಿ ಕಾಡುಗು ಪೋದು ಬೋಂಟೆ ಮಾಲ್ತದು ಪ್ರಾಣಿಲೇನು ಬೋಂಟೆ ಮಾಲ್ತದು ಬುಕ್ಕ ಮರೊಡ್ದು ಈ ಇಂದದ ಮರೊಡ್ದು ಜಪ್ಪುಡಾದು ಆ ಒಂಜಿ ಬೇಲೆ ದಂಚಿ ಪೋಂದು ಉಪ್ಪುನಾಗ ಈ ಕಾಡು ಮರ್ದಲೇನು ಗಿಡಮೂಲಿಕೆ ಪಂಡದು ಪನ್ಪನಮ ಕನ್ನಡೋಡು ಗಿಡಮೂಲಿಕೆದ ಮರ್ದಲೇನು ನಾನಾ ನಮೂನೆದ ಪ್ರಯೋಗವು ಒಳಗು ಮಲ್ತದು ಅವೆದು ನಾಡು ಪತ್ತಿನೇನು ನಮ್ಮ ಈ ವೈದ್ಯ ಜಾನಪದದ ಸುರುತ ಒಂಜಿ ಅಂಶ ಅದು ನಮ್ಮ ತೂಲಿ ಈ ಒಂಜಿ ಮೂಲ ಅವೇ ಬುಲೆದು ನಮ್ಮ ವೈದ್ಯ ಜಾನಪದ ಪಂಡದು ಪಂಡುಲಿ ಉಂದೆಟ್ಟು ನಾನಾ ವರ್ಗೀಕರಣ ನಮ್ಮ ಮಲ್ಪೊಲಿ ಒಂಜಿ ನರಮಾನಿಗೆ ಮರ್ದು ಮಲ್ಪುಣಂಚಿತ್ತಿನ ನಮೂನೆದವು ನನ್ನೊಂಜಿ ವಿಷ ಜಾನಪದ ಪಂಡದು ಪಂಡ ವಿಷ ಮರ್ದು ಕೊರ್ಪುಣ ಈ ವಿಷ ಜಂತು ತುಚ್ಚಿಂಡ ಮರ್ದು ಕೊರ್ಪುಣಂಚಿತ್ತಿನ ವಿಷ ಜಾನಪದ ಅವುಲ ನಾವು ಐತು ಉಲ ಪ್ರಭೇದವಾದದಂಕ ತೋಜುಂಡು ಐತ ಒಟ್ಟಿಗೆ ಪೆತ್ತ ಕೈಕಾಂಜಿಲೆಗೆ ಮರ್ದು ಕೊರ್ಪುಣ ಒಂಜಿ ಜಾನಪದ ವೈದ್ಯ ಪದ್ಧತಿ ಪಂಡ ಇತ್ತೆ ನಮ್ಮ ಗೋ ಡಾಕ್ಟರ್ ಪಂಡದ ಪತ್ತ ನಡೆಕುಲೆಗೆ ಪಶು ಬುಕ್ಕ ಜಾನುವಾರುಲೆಗೆ ಮರ್ದು ಕೊರ್ಪುಣಂಚಿತ್ತಿನ ಮರ್ದು ಮಲ್ಪುಣಂಚಿತ್ತಿನ ಒಂಜಿ ವಿಭಾಗ ಅವು ಜಾನಪದ ಪಶು ವೈದ್ಯ ಪಂಡದ ನಮ್ಮ ಪಡೋಲಿ ಅಂಚ ಒಂಜಿ ವಿಷಮರ್ದದ ಒಂಜಿ ವಿಭಾಗ ನರಮಾನಿಗೆ ಕೊರ್ಪುಣಂಚಿತ್ತಿನ ಒಂಜಿ ವಿಭಾಗ ಬುಕ್ಕ ಪಶುಕ್ಕಲೆಗೆ ಕೊರ್ಪುಣಂಚಿತ್ತಿನ ಒಂಜಿ ವಿಭಾಗ ಬೊಕ್ಕ ಪೆದುಪ್ಪವು ನಾವು ಅವುಲ ಒಂಜಿ ಮಲ್ಲ ವಿಭಾಗ ಅವು ದುಂಬುದ ಕಾಲುಡು ಆಸ್ಪತ್ರೆ ಇಜ್ಜಾಂಡು ಅಪಗ ಪೆದುಪ್ಪವನಂಚಿತ್ತಿನ ತಜ್ಞ ಹಲ್ಲಿದ ವೈದ್ಯರು ಇತ್ತೇವೆ ಪೊಂಜರಕುಲು ಇಂಚಿಪ್ಪ ಒಂಜಿ ಎಣ್ಮ 10 ವರ್ಷ ದುಂಬು 10-15 ವರ್ಷ ದುಂಬು ಮೈಸೂರದ ಹೆಗ್ಗಡದೇವನ ಕೋಟೆಡು ವೃತ್ತಿ ಪೊಂಜೋವು ಡಾಕ್ಟ್ರಿಗೆ ಒಂಜಿ 3,000 ತಾತು 6 ಪೆದ್ಪ ತೆರಿಗೆ ಪಂಡ ಅಂಚಿತ್ತಿನವರಿ ಡಾಕ್ಟ್ರ್ ಒಂಜಿ ಹಳ್ಳಿದ ವೈದ್ಯ ಇಂಚಿತ್ತಿನೇನು ಮಾತ ನಮ್ಮ ಐತ ಉಲ ವಿಭಾಗಲೇನು ತೂವಲಿ ಒಂಜಿ ವೈದ್ಯತೆ ಈ 4 ವಿಭಾಗ ಒಂಜಿ ವೈದ್ಯತೆ ಪಶು ವೈದ್ಯಕೀಯ ನನ್ನೊಂಜಿ ವೈದ್ಯ ನರಮಾನಿಗೆ ಮರ್ದು ಕೊರ್ಪುಣ ನನ್ನೊಂಜಿ ವಿಷ ಜಾನಪದ ವಿಷ ವೈದ್ಯ ಬುಕ್ಕೊಂಜಿ ಈ ಪೆಲ್ಪವನ ಅಂಚಿತ್ತು ನಾವು ಅಂಚ ಒಂಜಿ 4 ಉಲ ವಿಭಾಗನು ನಮ್ಮ ಇಟ್ಟ ಮಲ್ಪೊಲಿ ಈ ಹಳ್ಳಿ ಜಾನಪದ ವೈದ್ಯ ಇಜೆಂಡ ವೈದ್ಯ ಜಾನಪದ ತುಳುನಾಡದ ವೈದ್ಯ ಜಾನಪದ ಅವೇ 4 ವಿಭಾಗಗಳು ನಮ್ಮ ತೂವಲಿ ಏತೋ 1000 ವರ್ಷ ಜನಮಾನಿಲೆನು ರೋಗ ರುಜಿನೆಲ್ಲ ಹಿಡಿದು ರಕ್ಷಣೆ ಮಲ್ತಿನಂಚಿತ್ತಿ ನಾವು ಈ ಹಳ್ಳಿದ ವೈದ್ಯ ಪದ್ಧತಿ ಅಪಗ ಈ ಆಧುನಿಕ ವೈದ್ಯ ಪದ್ಧತಿ ಇಜ್ಜಾಂಡು ಇತ್ತೆ ಒಂಜಿ 150-200 ವರ್ಷ ಉಳಿದು ಇಂಚಿ ಈ ನಮ್ಮ ಅಲೋಪತಿ ಸಿಸ್ಟಮ್ ಪಣ್ಪುಣ ಅಥವಾ ಈ ಇಂಗ್ಲಿಷ್ ಮರ್ದು ಪಣ್ಪುಣ ಬುಳೆದು ಬತ್ತಿ ನಾವು ಒಂಜಿ 10-200 ವರ್ಷ ಉಳಿದು ಇಂಚಿ ಆಧುನಿಕ ಸಂಶೋಧನೆ ಎಲ್ಲ ಆತಿನ ಮತ ಇಂಚಿ ಪೋಗು ದುಂಬು ಒಂದು ಮಾತ ಇಜ್ಜಾಂಡು ಒಂಜಿ 2000 ವರ್ಷ ದುಂಬು 3000 ವರ್ಷ ದುಂಬು ಪಂಡ ಪ್ರಾಕಡ್ ಇತ್ತಿ ನಾವು ಹಳ್ಳಿದ ವೈದ್ಯ ಪದ್ಧತಿ ಮಾತ್ರ ಐಟ್ಲ ಈ ಕಾಡದ ಗಿಡಮೂಲಿಕೆಲು ಪುಲಮರ್ದು ಒಂದು ಆ ಕಾಲಡು ಬಾರಿ ಒಂಜಿ ಪುದರ್ ಪೋಯಿನ
ಬುಕ್ಕ ಜನಮಾನಿಲಿನ ಬೇತೆ ಬೇತೆ ನಮೂನೆಡ್ ರಕ್ಷಣೆ ಮಾಲ್ತಿನಂಚಿತ್ತಿನ ಒಂಜಿ ವೈದ್ಯ ಪದ್ಧತಿ. ಉಂದೆಟ್ಲ ನಮ್ಮ ರಡ್ಡು ವಿಭಾಗನು ಮಲ್ಪೊಲಿ. ಒಂಜಿ ದೈಹಿಕವಾಯಿನ ಮರ್ದು ಕೊರ್ಪುಣ, ರಡ್ಡನೇದಾದ ಮಾನಸಿಕವಾದ ಮರ್ದು ಮಲ್ಪುಣಂಚಿತ್ತಿನ ಆ ರಡ್ಡು ವಿಭಾಗವನ್ನ ನಮ್ಮ ಮಲ್ಪೊಲಿ. ದೈಹಿಕವಾದ ಮರ್ದು ಕೊರ್ಪುಣವು ನಂಗೆ ಗೊತ್ತುಂಡು. ಅವು ಲೇಹ ಆದಿಪ್ಪು ಜೆಂಡ ಇಂಚಿನ ತಪ್ಪುಲೇನ ಮಾತ ಬೇರ್ಲೇನು ನಾರು ಬೇರ್ಲೇನು ಮಾತ ಅರೆತ್ತದು ಕಟ್ಟುಣವಾದಿಪ್ಪು ಇಂಚ ಬೇತೆ ಬೇತೆ ನಮೂನೆದ ದೇಹಗೂ ಸಂಬಂಧ ಶರೀರಗೂ ಸಂಬಂಧ ಪಡೆದಿನ ಮರ್ದುಲು. ನಣೊಂಜಿ ಮಾನಸಿಕವಾಯಿನ ವೈದ್ಯ ಪದ್ಧತಿಲ ಬುಲೆದು ಬತ್ತಿನೇನು ನಮ್ಮ ಈ ಹಳ್ಳಿದ ವೈದ್ಯ ಜಾನಪದಗಳು ತೂಲಿ. ಇತ್ತೆ ಉರ್ಕು ಕಟ್ಟುಣವಾದಿಪ್ಪು ಎಲ್ಲೆ ಬಾಲೆಲೆಗಿ ಮಂತ್ರ ತಂತ್ರ ಮಲ್ತದು ಉರ್ಕು ಕಟ್ಟುಣ ತಾಯಿತ ಕಟ್ಟುಣ ಬುಕ್ಕೋ ಈ ಹಳ್ಳಿದ ಗ್ರಾಮ ದೇವತೆಲಿನ ಪರಿಕಲ್ಪನೆ ಮಾರಿಗಿಡೆಪುನ ಇಂಚಿತ್ತಿದ ಮಾತ ಪಂಡ ಅವು ಮಾನಸಿಕ ಆರೋಗ್ಯ ಕಾಪಾಡ್ಯಾರ. ಮಾನಸಿಕ ಆರೋಗ್ಯನು ಸುಸ್ಥಿರೋಡು ದಿಯೋನ್ಯರ ಕಣತಿನಂಚಿತ್ತಿನ ಕೆಲವು ಪದ್ಧತಿಗಳು. ಈ ದುಂಬದ ಕಾಲೋಡು ಕೋರ ಕೋಟ್ಲೆ ಉನು ಮಾತ ಬಂದಾಗ ಮಾರಿಗಿಡೆ ಪುನಃ ಪಣಪುಣ ಒಂದು ಪರಿಕಲ್ಪನೆ ಬರ್ತದೆ. ಮಾರಿ ಪೂಜೆ, ಮಾರಿ ದೇವತೆಲು, ಗ್ರಾಮ ದೇವತೆಲು ಉನು ಮಾತ ಒಂಜಿ ರೀತಿಡ್ ಇಡೀ ಒಂಜಿ ಹಳ್ಳಿಗೂ ಇಜ್ಜಿನ ಒಂಜಿ ಊರುಗೂ ಮಾರಿ ರೋಗಲು ಬತ್ತಂಡ ಅವೇನು ಗಿಡೆ ಪುಣಂಚಿತ್ತಿನ ಒಂಜಿ ಮಾನಸಿಕ ವೈದ್ಯ ಪದ್ಧತಿ ಅವು ಮಾರಿ ಗಿಡೆ ಪುನಃ ಪಣದು. ಇತ್ತೆ ಈ ಗ್ರಾಮ ದೇವತೆ ಮಾರಿ ಪೂಜೆ ಒಂದು ಮಾತ ಆ ನಮೂನೆದವು. ಬುಕ್ಕ ಉರುಕು ಕಟ್ಟುಣವು ತಾಯಿತ ಕಟ್ಟುಣವು ಮಂತ್ರಿತದ ಬೊಂಡ ಗೊರ್ಪಿನವು ತಾರಾಯಿ ಮಂತ್ರ ಮಲ್ತದ ಗೊರ್ಪುಣವು ಒಂದು ಮಾತ ಅವು ನಮೂನೆದ ಮಾನಸಿಕ ಆರೋಗ್ಯ ಕಾಪಾಡ್ಯಾರ. ಬುಕ್ಕೊಂಜಿ ದರ್ಶನ ಬರ್ಪಿನಿ ಮೇಲಿಗೆ ಮೈ ಮೇಲಿಗೆ ದರ್ಶನ ಬತ್ತದು ಅವು ಒಂಜಿ ಔಟ್ಲೆಟ್ ನಮ್ಮ ಮಾನಸಿಕವಾಯಿನ ಒತ್ತಡನು ಬುಕ್ಕ ಮಾನಸಿಕವಾಯಿನ ಕೆಲವು ರೋಗಗಳು ಅವೇನು ಪಿದಾಯಿ ಪಾಡ್ಯಾರ ಬೋಡಾದು ದರ್ಶನ ಬತ್ತದು ದರ್ಶನೋಡು ಅವೇನು ಗುಣಮಲ್ಪುಣಂಚಿತ್ತಿನ ಒಂಜಿ ಪದ್ಧತಿ. ಒಂದು ಮಾನಸಿಕ ರೋಗಗೂ ಸಂಬಂಧ ಪಡೆಯ ನಾವು ಅಂಚ ಅವಿಟ್ಲ ರಡ್ಡು ನಮೂನೆನು ನಮ್ಮ ದೈಹಿಕವಾಯಿನ ಒಂಜಿ ಮರ್ದು ಬುಕ್ಕ ಮಾನಸಿಕ ರೋಗಲಿಗೆ ತೂದು ಪತ್ತಿನಂಚಿತ್ತಿನ ಮರ್ದುಲು ಉಂದೇನು ನಮ್ಮ ಆ ರಡ್ಡು ವಿಭಾಗಗಳು ಅವೇನು ಉಲ ವಿಭಾಗ ಮಾಲ್ತದ ತೂಲಿ. ಇತ್ತೆ ಮುಖ್ಯವಾದ ಈ ಆರೋಗ್ಯ ಅನುಪಾನಗೂ ಬೋಡಾದು ದೈಹಿಕ ಆರೋಗ್ಯ ಅನುಪಾನಗೂ ಬೋಡಾದು ಮಲ್ಪುಣಂಚಿತ್ತಿನ ಜಾನಪದ ವೈದ್ಯ ಅವು ಬಾರಿ ಒಂಜಿ ಮಹತ್ವದವು. ಆ ನಿಟ್ಟಿಡ್ ನಮ್ಮ ತೂಪೋನಾಂಡ ಐಟ್ ಮುಖ್ಯವಾದ ಸುಮಾರು 150 ವರ್ಷದ್ದು ಇಂಚಿಪು ನಿಧಾನವಾದ ಆಧುನಿಕ ವೈದ್ಯ ಪದ್ಧತಿ ಬುಲೆದು ಬತ್ತಿನೇನು ಅನ್ಪಂಡೆ ಅಂಡ ಸಾವಿರಾರು ವರ್ಷಗೂ ದುಂಬು ಇತ್ತಿ ನಾವು ಈ ಒಂಜಿ ವೈದ್ಯ ಜಾನಪದ ಇಜಿನ ನಾಟಿ ಔಷಧ ಕ್ರಮ ಪಂಡದು ನಮ್ಮ ಅವಿನ ಲೆತ್ತ ಅಪಘಾತ ಜನಮಾನಿಲೇನು ಆ ರೋಗ ರುಜಿನಲೊಡ್ದು ದೂರ ಮಾಲ್ತಿ ನಾವು ಈ ನಮ್ಮ ನಾಟಿ ವೈದ್ಯ ಪದ್ಧತಿ ಇಜಿಂಡ ಹಳ್ಳಿದ ಜಾನಪದ ವೈದ್ಯ ಪದ್ಧತಿ. ಮುಂದೇನು ಗಿಡಮೂಲಿಕೆದ ಪದ್ಧತಿ ಇಜಿಂಡ ನಾಟಿ ಪದ್ಧತಿ ಪಂಡದ್ರ ನಮ್ಮ ಬೇತೆ ಪುದಾರಡ್ಲ ಲೆತ್ತೊಂದುಲ್ಲ. ಈ ನಾಟಿ ಪಣ್ಪುಣ ಒಂಜಿ ಶಬ್ದ ಬತ್ತಿನ ನಾಟಿ ಮರ್ದು ಪಂಡದು ನಮ್ಮ ಪಣ್ಪ ನಾಡು ಪಣ್ಪುಣ ಶಬ್ದ ಹೊಡ್ದೆ ಈ ನಾಟಿ ಪಣ್ಪುಣ ಶಬ್ದ ಬತ್ತಿ ನಾವು ಪಂಡದು ತೆರೀದಾಕ್ಲು ಪಣ್ಪೇರಿ. ಮುಂದೇನು ದೇಶೀಯ ಔಷಧ ಪದ್ಧತಿ ಅಥವಾ ಹಳ್ಳಿ ಔಷಧ ಪಂಡದಲ ಲೆತ್ತೊಂದುಲ್ಲೆ. ವಂಶ ಪಾರಂಪರಿಕವಾದ ಈ ಒಂಜಿ ಮರ್ದದ ಕ್ರಮ ಬುಲೆದು ಬತ್ತಿನೇನು ನಮ್ಮ ತೂಪ ಪಂಡ ಪಂಡಿತರು ಪಂಡದು ಇತ್ತೇರು ದುಂಬುದ ಕಾಲೋಡು. ಆ ಪಂಡಿತರು ಪಂಡ ಅವು ತಲೆಮಾರಿಗೂ ಬತ್ತೊಂದಿತ್ತಿನ ಒಂಜಿ ಮರ್ದದ ಬಗೆಗಿನ ಒಂಜಿ ತಿಳುವಳಿಕೆ ಒಂಜಿ ಜ್ಞಾನ. ಇತ್ತೆ ಸಾವಿರಾರು ವರ್ಷ ಈ ಆಯುರ್ವೇದದ ವೈದ್ಯ ಪದ್ಧತಿ ಪಂಡ ಈ ಹಳ್ಳಿದ ಒಂಜಿ ಪಂಡ ಆಯುರ್ವೇದಗುಲ ಮೂಲ ಉಂದುವಿ. ಆಯುರ್ವೇದ ಬೊಕ್ಕ ಒಂಜಿ ಶಾಸ್ತ್ರೀಯವಾಯಿನ ಚೌಕಟ್ಟು ಪಡೆಯಿಂದ ಈ ಹಳ್ಳಿದ ಮರ್ದದ ಪದ್ಧತಿ ಹಿಡಿದು ಅಂಶಲೇನು ಗುಣಾಂಶಲೇನು ದೆತೊಂದು ಐಕೊಂಜಿ
ಸಾರಿ ಸೋರು ಮಲ್ತೊಂದುಲ್ಲೆ ಕೂಡ ಒಂತ ಶೀತ ಆಗಿತ್ತಂದು. ಈ ನಾಟಿ ಪದ್ಧತಿ ಹಿಡ್ದೆ ಗುಣಾಂಶಲೇನು ದೇತೊಂದು ಆಯುರ್ವೇದ ವೈದ್ಯ ಪದ್ಧತಿ ಬೊಕ್ಕ ಒಂಜಿ ಶಾಸ್ತ್ರೀಯವಾಯಿನ ಚೌಕಟ್ಟುಗು ಬತ್ತಿನೇನು ನಮ್ಮ ಬೊಕ್ಕದ ಕಾಲಾಂತರುಡು ನಮ್ಮ ತೂಪ ಇಂಚ ಈ ಗಿಡಮೂಲಿಕೆಲನ ಔಷಧ ಬೊಕ್ಕ ಮಾನಸಿಕ ಆರೋಗ್ಯದ ಸಲುವಾದ ಕೊರ್ಪಿನಂಚಿತ್ತಿನ ತಾಯತದ ಬಗ್ಗೆ ಉರುಕುದ ಬಗ್ಗೆ ಮಾತ ನಮ್ಮ ಇತ್ತೆ ಪಾತರಿಯ ಪಂಡ ಒಂದು ನಿಸರ್ಗದತ್ತ ವಿಧಾನೋಡ್ದು ಗುಣಮಲ್ಪನಂಚಿತ್ತಿನ ಒಂಜಿ ಕ್ರಮ. ಈ ನಾಟಿ ಔಷಧಿ ಪಂಡ ಒಂಜಿ ಪ್ರಾಕೃತಿಕ ಅಂಶೋಡ್ದು ಪ್ರಾಕೃತಿಕ ನೆಲೆಡ್ದು ಮರ್ದು ಕೊರ್ತು ಗುಣಮಲ್ಪನಂಚಿತ್ತಿನ ಒಂಜಿ ವಿಧಾನ ಅವು ಪಂಡ ಐಕೊಂಜಿ 2,000 ವರ್ಷದ ಇತಿಹಾಸಲ ಉಂಡು. ದುಂಬು ನಮ್ಮ ತುಳುನಾಡಿಡು ತುಂಡ ನಮ್ಮ ಪುತ್ತೂರದ ಮೈಟ್ ಬಾರಿ ಒಂಜಿ ಪುತ್ತೂರು ಕಾಸರಗೋಡುದಂಚಿ ಈ ಒಂಜಿ ಹಳ್ಳಿ ಮರ್ದು ಬಾರಿ ಒಂಜಿ ಪುದಾರ್ ಪೋದು ಅಲ್ಪ ಅವು ಜಾಸ್ತಿ ಪುದಾರ್ ಬತ್ತಿನ ತಜ್ಞ ವೈದ್ಯರು ಉಪ್ಪಿನೇನ ನಮ್ಮ ತೂವಲಿ ಇಂಕೊಂಜಿ 45 ವರ್ಷ ದುಂಬು ಒಂಜಿ ಆತಿನ ಒಂಜಿ ಘಟನೆ ನೆನಪು ಬರ್ಕೊಂಡು ನಮ್ಮ ಮುಖ್ಯಮಂತ್ರಿಲಾದಿತ್ತಿನ ದೇವರಾಜ ಅರಸು ಅರೆಗ್ ಹೊರ ಸರ್ಪ ಸುತ್ತು ಆಂಡ್ ಒಂಜಿ ಸುಮಾರು ಒಂಜಿ 77-78 ಆ ಸಂದರ್ಭ ഞാനപ്പോ ಎಲ್ಲಿ ಆದಿತ್ತೆ ಆ ಸರ್ಪ ಸುತ್ತುಗ ಆರೆಗ್ ಇಂಗ್ಲಿಷ್ ಮರ್ದು ಮಲ್ತದು ಪಂಡ ಈ ಅಲೋಪತಿ ಸಿಸ್ಟಮ್ದ ಮರ್ದು ಮಲ್ತದ ಆರೆಗ್ ಗುಣ ಆಯ್ಜಿಯು ಅಂಚ ಪುತ್ತೂರ್ದ ಒರಿ ಪೊಂಜೋವು ನಾಟಿ ಮರ್ದು ಮಲ್ಪಣ ಒಂಜಿ ಪೊಂಜೋವು ಆರೆಗ್ ಮರ್ದು ಮಲ್ತದು ಅವು ಆರೆಗ್ ಪೂರ ಗುಣ ಆತಿನ ದೇವರಾಜ ಅರಸು ಆರೆಗ್ ಪೂರ ಗುಣ ಆತಿನಂಚಿತ್ತಿನ ಒಂಜಿ ಘಟನೆ ನೆನಪಾವೊಂದುಂಡು ಪಂಡ ಏತೊಂಜಿ ಪರಿಣಾಮಕಾರಿಯಾಯಿನ ಒಂಜಿ ಮರ್ದು ನಮ್ಮ ಈ ಹಳ್ಳಿಲೇಡು ಉಂಡು ಪಣಪಣೆಕ್ ಒಂಜಿ ಉದಾಹರಣೆ ಬುಕ್ಕ ಎಂಕ್ಲೆನ ಇಲ್ಲದೆ ಆತಿನ ಒಂಜಿ ಘಟನೆ ಎಂಕ ನೆನಪಾವೊಂದುಂಡು. ಯಾನ್ ಎಲ್ಲಿಯಾರು ಉಪ್ಪುನಾಗ ಎಂಕ್ಲೆನ ಒಂಜಿ ಪೆತ್ತ ಗುಡ್ಡೆಡೆ ಒಂಜಿ ಗಂಡಿದ ಉಲಾಯಿ ಬೂರ್ದು ಐತ ಕಾರು ಪೊಲಿರ್ಪೊಂಡು ಏತು ನಾಡಿಂಡಲ ಆ ಪೆತ್ತ ತುಯಾರ್ ತಿಕ್ಕಿಜಿ ಪಂಡ ಅವು ಅಲ್ಪಾಡ್ದೆ ಅರಬಾಯಿ ದೀದು ಅಕೇರಿಗೆ ಒಂಜಿ 2 ದಿನ ಆತಂಡು ಅಕೇರಿಗೆ ಐಕ್ ಸೊರ ಬೂರ್ದು ಐಕ್ ಬೊಬ್ಬೆ ಪಾಡಿಯರ್ಲ ಆವೊಂದಿನ ಸ್ಥಿತಿಗೆ ತಿರ್ತಿರ್ ನಾವು ಬುಕ್ಕ ನಾಡು ಒಂಜಿ ದಿನ ಒಂಜಿ ಗಂಡಿಡ್ ತಿಕ್ಕದು ಬುರ್ದಿತ್ತಿನ ಗೊತ್ತಾಂಡು ಅಲ್ಪಡ್ದು ಐನ್ ದೇರೊಂದು ಬತ್ತದು ಜಾಲಡಿ ಜೆಪ್ಪುಡಾದು ಮುಟ್ಟದ ಒಂಜಿ ಈ ಪಶುವೈದ್ಯಕೀಯ ಮಾಲ್ಪುಡಂಚಿತ್ತಿನ ನಾಟಿ ವೈದ್ಯರಿಗೆ ಪಂಡದ ಕಡ್ಪುಳಿಯ 6 ಬತ್ತೆರು 6 ಐಕ್ ಮರ್ದು ಪೂಜಿದು ಬೆದಿರ್ನ ಕಾರದ ಸುತ್ತಲ ಕಟ್ಟದು ಐಕ್ ಮರ್ದು ಒಂಜಿ ತಿಂಗಳು ಮರ್ದಾದಿಪೋಡು ಒಂಜಿ ತಿಂಗಳು ಐನ್ ಹಿಡಿದು ಬುಕ್ಕು ಅವು ಪೂರ ಗುಣ ಆದು ಬಾಕಿ ಇತ್ತಿನ ಪೆತ್ತಲ ಲೆಕ್ಕನೆ ಕುಡ ಗುಡ್ಡೆಗೆ ಪೋದು ಮೇಯರ ಸುರು ಮಲ್ತಿನಂಚಿತ್ತಿನ ಒಂಜಿ ಘಟನೆ ಎಂಕ ನೆನಪಾವೊಂದುಂಡು. ಪಂಡ ಈ ಹಳ್ಳಿದ ವೈದ್ಯ ಏತೊಂಜಿ ಪರಿಣಾಮಕಾರಿ ಪಂಪನಿಕ್ ಒಂದೊಂಜಿ ಘಟನೆ ಎಂಕ್ ನೆನಪಾಪುಂಡು. ಅಂಚನೆ ಇತ್ತೆ ದೇವರಾಜ ಅರಸೊಲೆಗ್ ಮರ್ದು ಮಲ್ತದ ಗುಣ ಆತಿನ ಒಂಜಿ ಉದಾಹರಣೆಲ ನಂಕ್ ಕಣ್ಣೆದುರುಡು ಉಂಡು. ಬುಕ್ಕ ಸುಳ್ಳಿಯೋಡು ಪುತ್ತೂರುಡು ಮಾತ ಆತಿನ ಸಾಹಿತ್ಯ ಸಮ್ಮೇಳನೋಡು ಇಂಚಿತ್ತಿನ ವೈದ್ಯರಿಗೆ ಪಂಡಿತರಿಗೆ ಸನ್ಮಾನ ಮಲ್ತಿನವಲ ಎಂಕ ನೆನಪಾವೊಂದುಂಡು. ಕೆಲವು ಪಂಡಿತರಿಗೆ ಸುಳ್ಯ ತಾಲೂಕು ಸಾಹಿತ್ಯ ಸಮ್ಮೇಳನೋಡು ಪುತ್ತೂರು ತಾಲೂಕು ಸಾಹಿತ್ಯ ಸಮ್ಮೇಳನೋಡು ಸನ್ಮಾನ ನಡ್ತದೆ. ಅಪಗ ಆಕಾಶವಾಣಿಡು ಯಾನು ಈ ವಿಷವೈದ್ಯ ಮಲ್ಪುಣ ಪಶುವೈದ್ಯ ಮಲ್ಪುಣ ಕೆಲವು ಪಂಡಿತರನ್ನು ಸಂದರ್ಶನ ಮಲ್ತದು ಇತ್ತೆತ್ತು 20-30 ವರ್ಷ ದುಂಬು ಸಂದರ್ಶನ ಮಲ್ತದು ಪ್ರಸಾರ ಮಲ್ತಿನ ಘಟನೆ ನೆನಪಾವೊಂದುಂಡು. ಇತ್ತೆ ಹಳ್ಳೆಡ್ಲ ಇಂಚಿತ್ತಿನ ತಜ್ಞ ನಾಟಿ ವೈದ್ಯರು ಉಲ್ಲೆರ ಪಂಡದು ಸಂಶಯ ಆವೊಂದುಂಡು. ಪಂಡ ನಂಕ್ ಇತ್ತೆ ಅಲೋಪತಿ ವೈದ್ಯ ಪದ್ಧತಿ ಮಾತ್ರ ಲೋಕುಡು ಉಪ್ಪುನ ಪಣಪ್ಪನ ಒಂಜಿ ಭ್ರಮೆ ನಂಕ್ ಬೈದುಂಡು.
ಆಯುರ್ವೇದಲ ಒಂತೆ ಪಿರವೆ ಬುರುದುಂಡು ಪಂಡದೆ ತೋಜುಂಡು. ಇತ್ತೆ ತನಕ ಗೊತ್ತಿಪ್ಪುನ ಸಿಸ್ಟಮು ಒಂದು ರಡ್ಡೆ ಜಾಸ್ತಿ ಒಂಜಿ ಅಲೋಪತಿ ಬುಕ್ಕೊಂಜಿ ಆಯುರ್ವೇದ ಬುಕ್ಕ ಕೆಲವು ರೋಗ ರುಜಿನಲಗು ಪರಿಣಾಮಕಾರಿಯಾದ ಆಕ್ಯುಪ್ರೆಷರ್ ಉಂಡು, ಆಕ್ಯುಪಂಕ್ಚರ್ ಉಂಡು, ಯುನಾನಿ ಉಂಡು. ಇಂಚ ಮಾತ ನಂಗೆ ಗೊತ್ತೇ ಇಜ್ಜಿ ಪಂಡ್ಪುಣ ಪಂಡ ಅವು ಆತೊಂಜಿ ಪರಿಣಾಮಕಾರಿಯಾದ ಆ ಸಿಸ್ಟಮ್ ಉಂಡು ಪಂಡ್ಪುಣವು ನಂಗೆ ಇತ್ತೆ ಆತೊಂಜಿ ಪ್ರಚಾರ ಇಜ್ಜಾಂದು ಹಿಡ್ದವರ ಗೊತ್ತುಜ್ಜಿ. ಇಂಚ ಈ ಹಳ್ಳಿದ ಪುಲಮರ್ದು ಕೊರ್ಪುಣ ಪಂಡ ವೈದ್ಯ ಜಾನಪದ ವೈದ್ಯ ಇದೆತ್ತ ಬಗ್ಗೆ ಇತ್ತೆ ತಿಳುವಳಿಕೆಲ್ಲ ಒಂತೆ ಕಡಿಮೆ ಆವೊಂದುಂಡು. ಅಂಡ ಇತ್ತೆ ಪರಿಣಾಮಕಾರಿ ಆಯ್ನ ಒಂಜಿ ಸಾಧಿ ಉಂಡು ಪಂಡ್ಪುಣವು ನಮ್ಮ ಆಲೋಚನೆ ಮಲ್ಪುಡು. ನಮ್ಮ ತುಳುಕು ಮಾಮಲ್ಲ ಕಾನಿಗೆ ಕೊರ್ತಿನಂಚಿತ್ತಿನ ವೆಂಕಟರಾಜ ಪುಂಚಿತ್ತಾಯರು ಒಂದೊಂಜಿ 10-35 ವರ್ಷ ದುಂಬುದ ಒಂಜಿ ಘಟನೆ ಪಂಪಿನಿಯಾನು ಆರು ಎಂಕ್ಲಿನ ಎನ್ನ ನೆರೆಕರೆತ್ತಾರಾದಿತ್ತೇರಿ ಕೈತಲ್ಗಾದಿತ್ತೇರಿ ಅಂಚ ಎಲ್ಲಿಯ ಪ್ರಾಯುಡೆ ಯಾನ್ಲ ಆರ್ಲ ಬಾರಿ ದೋಸ್ತಿಲಾದಿತ್ತ ಆರದು ಇಲ್ಲಡೆಗೆ ಯಾನ ಅಪಗ ಅಪಗ ಪೋಂದಿತ್ತೆ. ಆರು ಒಂಜಿ ಮೂಜಿ ನಾಲು ಹಳ್ಳಿದ ತಜ್ಞ ಜಾನಪದ ವೈದ್ಯರೇನು ಸಂದರ್ಶನ ಮಲ್ತದು. ಅಕ್ಲದ ಒಟ್ಟುಗು ವರ್ಷಾನುಗಟ್ಟಲೆ ಕುಲ್ಲುದು ಒಂಜಿ ವೈದ್ಯ ಜಾನಪದ ಕೋಶ ಪಂಡದು ಒಂಜಿ ಮಲ್ತದು. ಆ ಮರ್ದಲಿನ ಮತ್ತೆ ಇಂಚ ಕೊರ್ಪುಣೆ ಪಂಪುಣ ಒಂಜಿ ಬೂಕುಲು ರೆಡಿ ಮಲ್ತದಿತ್ತೇನೆ. ಅಂಡ್ ಅವು ಬಹುಶಃ ಪ್ರಿಂಟ್ ಆಯ್ಜಿ ಅವು ಪ್ರಿಂಟ್ ಮಲ್ಪೇರ ಆಯ್ಜ್ಯಾರೆ ಅವು ಅಂಚನೆ ಅವು ಹಾಳಾದ ಪೋಂಡು ಮದೆಯಾದ ಪೋಂಡು ತೋಜುಂಡು. ಪಂಡ ಈ ಪುಲ ಮರ್ದಡು ಹಳ್ಳಿದ ಮರ್ದಡು ಏತ್ ಪರಿಣಾಮಕಾರಿ ಆಯ್ನ ಮರ್ದು ಉಂಡು ಪಂಪುಣ ಐಟ್ ನಂಗೆ ಗೊತ್ತಾದಿಪ್ಪು ಅಂಡ ಅವು ಪ್ರಿಂಟ್ ಆಯ್ಜಿ ಅವು ಬಾರಿ ಭಂಗ ಬರ್ತದ. ಆರು ಆ ಬೂಕುನು ವಾ ರೋಗಗೂ ವಾ ಪುಲ ಮರ್ದಂದು ಅಕ್ಲೇನು ಸಂದರ್ಶನ ಮಲ್ತದ್ದು ಅವು ನಾಮಾವಶೇಷ ಆದ ಪೋಪಿನಕ್ಕೆ ದುಂಬೆ ಆರ ಆ ಬುಕ್ ಮಲ್ತೇವೆ ಅಂಡ್ ಅವು ಪ್ರಿಂಟ್ ಆಯ್ಜಿ ಅವು. ಇಂಚ ನಮ್ಮ ತುಳುನಾಡಿನ ಬಾರಿ ಬಾರಿ ಎಡ್ಡೆ ಪುಲ ಮರ್ದಲು ಇತ್ತುಂಡು ಇತ್ತೆಲ್ಲ ಉಂಡು. ಅಂಡ ಹಳ್ಳಿ ಪ್ರದೇಶಡೋಳಂಡ್ಲ ಕೆಲವು ಜನಕ್ಕಲು ಅವೇನು ಮಲ್ಪುಣಕ್ಲು ಉಪ್ಪ್ಯಾರ್ಲ ಯಾರು. ಇಂಚ ಬೇತೆ ಬೇತೆ ನಮೂನೆದ ಮರ್ದುಲು ನಮ್ಮ ಜಾನಪದ ವೈದ್ಯ ಪದ್ಧತಿ ಉಪ್ಪಿನೇನು ನಮ್ಮ ತೂವಲಿ ಬುಕ್ಕ ಈ ಮಾನಸಿಕ ಕಾಯಿಲೆ ಭಗವರ ದುಪ್ಪುಣಕ್ಲೆಗ್ ಮಲ್ಪುಣ ವೈದ್ಯ ಪದ್ಧತಿಲ ಯಾನಿತ್ತೆ ಪಂಡೆ ಯಂತ್ರ ತಾಯಿತ ಮತ ಕಟ್ಟುನ ಮತ ಅವು ಪಂಡೆಯನು ಬುಕ್ಕ ಈ ಗಾಳಿ ಸೋಂಕು ಬಂಡದು ನಮ್ಮ ಒಂಜಿ ಲೆಪ್ಪುವ ಪಂಡ ಒಂಜಿ ಗಾಳಿ ಹಾಕುನೆ ಪಂಡದು ಅವು ಹಳ್ಳಿಡು ಪಡೋದು ಉಪ್ಪುವೆರು ಕೆಲವೊಮ್ಮೆ ಇತ್ತು ಗಾಳಿ ಹಾಕುನ ಅಂದ ಐಕ್ಲ ಆ ಪಂಡ ಒಂಜಿ ರೀತಿದ ಭಯ ಇಜ್ಜಿಂಡ ಒಂಜಿ ಅಂಜಿಕೆಗೆ ಬೂರುಣಕಲು ಐಕ್ಲ ಈ ವೀಳ್ಯದ ಎಲೆನು ಪಂಡ ಬಚ್ಚಿರೇನು ಮಂತ್ರತಿದು ಕೊರ್ಪುಣ ಒಂಜಿ ಪದ್ಧತಿಲ ಇತ್ತುಂಡು. ಬುಕ್ಕ ಎಲ್ಲಿ ಜೋಕ್ಲೆಗ್ ಜೋಕ್ಲು ನಿದ್ದರೆ ಅಂದೆ ಬುಲಿತೊಂದು ಇತ್ತಂಡ ಆಕ್ಲೆಗ್ ಬಾಲಬಾಧೆ ಪಂಡದು ಲೆತ್ತೊಂದಿತ್ತೇರು. ಆ ಬಾಲಬಾಧೆಗ್ ಮರ್ದು ಕೊರ್ಪುಣ ಮಂತ್ರಿತದು ಕರಿ ನೂಲು ಕಟ್ಟುಣ ಬುಕ್ಕ ಕೆಂಪು ನೂಲು ಕಟ್ಟುಣ ಈ ಪದ್ಧತಿ ಮಾತ ಈ ಹಳ್ಳಿ ಜಾನಪದೋಡು ನಮ್ಮ ತೂಪು. ಬುಕ್ಕ ಒಂಜಿ ಕಾರಿದು ಕಡಗ ಪಾಡೋಣ ಈ ನರಕ್ಕೂ ಸಂಬಂಧಪಟ್ಟದ್ದು ಇಂಚಿನಾಂಡಲ ರೋಗ ರುಜಿನ ಇಜಿಂಡ ಕಾರು ಒಯ್ಪುಣ ಇಂಚ ನರಕ್ಕೂ ಸಂಬಂಧಪಟ್ಟದಿನ ದಾನಂಡಲ ಕಾಯಿಲೆ ಇತ್ತಂಡ ಅಕ್ಲೆಗೆ ಕಾರು ಕಡಗ ಪಾಡೋಣ ಒಂಜಿ ಪದ್ಧತಿ ದುಂಬಿತ್ತಂಡು. ಒಂಜಿ ಕಾರಿಗೆ ಕಡಗ ಪಾಡೋಣ ಅವು ಮಾತ ಇತ್ತೆ ಪೋತುಂಡು. ರಟ್ಟೆಗೆ ಒಂಜಿ ಮಂತ್ರಿತಿದಿನ ಒಂಜಿ ಕರಿ ನೂಲನ್ನು ಕಟ್ಟುಣ ಕಾರು ಕಡಗ ಪಾಡೋಣ ಒಂದು ಮಾತ ಇತ್ತೆ ನಂಗೆ ಆತೊಂಜಿ ತೋಜುದು ಬರ್ಪುಜಿ ಒಂದು ಮಾತ ಈ ನೆತ್ತ ವ್ಯಾಪ್ತಿಡ್ ಬರ್ಪುಂಡು ಈ ಹಳ್ಳಿದ ಜಾನಪದದ ವ್ಯಾಪ್ತಿಡೆ ಬರ್ಪುಣಂಚಿತ್ತಿನ. ಇಂಚ ನಮ್ಮ ತುಳುನಾಡಿಡು ಹಳ್ಳಿದ ಮರ್ದಿಗೆ ಸಂಬಂಧಪಟ್ಟದು ಪಾಕ ಜ್ಞಾನ ಇತ್ತುಂಡು ಉಂಡು. ಅವೇನು ನಮ್ಮ ಶೋಧನೆ ಮಲ್ತದು
ದಾಖಲೀಕರಣ ಮಲ್ಪುಣಂಚಿತ್ತಿನ ಒಂಜಿ ಅಗತ್ಯ ಉಂಡು ಎಂದು ಇಂಕು ತೋಜುಂಡು. ಮದೆ ಆದು ಪೋಪುಣೆಕ್ ದುಂಬು ಬಹುಶಃ ವೆಂಕಟರಾಜ ಪುಣ್ಜಿತಾಯರ್ನ ಕುಟುಂಬನು ಸಂಪರ್ಕ ಮಾಲ್ತಂಡ ಆರು ಸಂಶೋಧನೆ ಮಾಲ್ತದ್ದು ಬರೆದು ದೀತಿನ ಹಸ್ತಪ್ರತಿ ಉಪ್ಪ್ಯಾರ್ಲ ಯಾರು ಗೊತ್ತುಜಿ. ಅವು ಮದೆ ಆದು ಪೋತುಂಡ ಅತ್ತು ಉಂಡ ಪಂಡದು ಗೊತ್ತುಜಿ. ಆಂಡ ಇತ್ತೆಲ ಹಳ್ಳಿದ ಉಲಾಯಿ ಉಪ್ಪುಣಂಚಿತ್ತಿನ ತಜ್ಞ ವೈದ್ಯರಲ್ಲಿನ ನಾಡು ಬತ್ತದು ಅಕ್ಲೆಡ ಉಪ್ಪುಣಂಚಿತ್ತಿನ ಜ್ಞಾನನು ನಮ್ಮ ನಾಡು ಪತ್ತದು ಅಕ್ಲೆದ ಸಂಪರ್ಕ ಮಲ್ತದ್ದು ಆ ಜ್ಞಾನನು ತೆರಿದು ಅವೇನು ದಾಖಲೀಕರಣ ಮಲ್ಪುಣ ಒಂಜಿ ಅವಶ್ಯಕತೆ ಉಂಡು ಪಂಡದ ಎಂಕು ತೋಜುಂಡು. ಅವು ಒಂಜಿ ಮಲ್ಲ ಒಂಜಿ ಜ್ಞಾನಕೋಶ ಅವು ಸಾವಿರಾರು ವರ್ಷೋಡು ದಿಂಚಿ ಪಂಡ ಒಂಜಿ 2-3 ಸಾವಿರ ವರ್ಷೋಡು ದಿಂಚಿ ಬುಲೆದು ಬತ್ತದು ಇತ್ತೆ ಅವು ತುಂಡರಿದು ಪೋಪುಣ ನಾಶ ಒಂದು ಪೋಪುಣ ಒಂಜಿ ಸಂದರ್ಭ ಉಂಟು. ಅಂಚ ಆವೆರ ಬಲ್ಲಿ ನಮ್ಮ ಗ್ರಾಮಾಂತರ ಪ್ರದೇಶದಕಲು ಹಳ್ಳಿದಕಲು ಪಂಡದ ಅವೇನೊಂಜಿ ಅವಜ್ಞೆ ಮಲ್ಪ್ಯರಾವಂದು ಅವೇನೊಂಜಿ ನಮ್ಮ ಪೊಕ್ಕಡೆ ಮಲ್ಪ್ಯರಾವಂದು ಇಟ್ಲ ಮಲ್ಲ ಒಂಜಿ ತಿಳುವಳಿಕೆ ಉಂಡು. ಅವೇನು ದಾಖಲೀಕರಣ ಮಲ್ಪುಣ ಅವಶ್ಯಕತೆ ಎಂಕು ತೋಜುಂಡು. ಅವು ಇತ್ತೆಯಾದ ಪಂಡಿನ ಶರ್ರೋಗು ಮರ್ದು ಕೊರ್ಪುಣ ಮರ್ದುಲಾದಿಪ್ಪು ಬುಕ್ಕ ಮನಸ್ಸಿಗೆ ಪಂಡ ನಮ್ಮ ಮನಸ್ಸಿಗೆ ಆದಾರೋಗ್ಯ ಬಂದಾಗ ಐಕು ಕೊರ್ಪುಣ ಮರ್ದುಲಾದಿಪ್ಪು ಐಕು ಮಲ್ಪುಣ ಮರ್ದುಲಾದಿಪ್ಪು ಬುಕ್ಕ ಇತ್ತೆಯಾದ ದುಂಬು ಪಂಡಿ ಲೆಕ್ಕೊನೆ ಪೆತ್ತ ಕೈಕಾಜಲೆಗೆ ಕೊರ್ಪುಣವಾದಿಪ್ಪು ವಿಷವೈದ್ಯಾದಿಪ್ಪು ಇಂಚ ಬೇತೆ ಬೇತೆ ನಮೂನೆದ ಈ ಜ್ಞಾನಕೋಶನು ನಮ್ಮ ಅವು ಒಂಜಿ ಅರಿವೊಂದುಂಡು ಅವು ಕಣ್ಮರೆ ಆದು ಪೋವೊಂದುಂಡು. ಅವೇನು ನಮ್ಮ ದಾಖಲೀಕರಣ ಮಲ್ಪುಣ ಅವಶ್ಯಕತೆ ತೋಜುಂಡು. ಇಂಚ ನಮ್ಮ ತುಳುನಾಡದ ನಮ್ಮ ಬದುಕು ಜಾಸ್ತಿ ಪ್ರಕೃತಿಗೆ ಆಶ್ರಯ ಪಡೆದಿತ್ತಿ. ನಾವು ಮಾತಾಮೈಟ್ಲ ಪ್ರಕೃತಿಗೆ ಜೋಡಣೆ ಆವೊಂದು ಉಪ್ಪುಣವೇ ನರಮಾನ್ಯನ ಬದುಕು. ಅವು ಈ ಪಂಚಭೂತೊಲೆ ಹಿಡಿದು ನಿರ್ಮಾಣ ಅಂಚಿತ್ತಿನ ಪಂಡ ನೆಲ ಜಲ ಅಗ್ನಿ ವಾಯು ಬುಕ್ಕ ಆಕಾಶ ತತ್ವ ಪಂಡದು ಪಣ್ಪದಮ್ಮ ಈ ಪಂಚಭೂತಲು. ಈ ಪಂಚಭೂತೊಲಿನ ಬೇತೆ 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 ನಮೂನೆದ ಅಂಶಲು ಒಟ್ಟು ಸೇರಿದು ಪರ್ಮಿಟೇಷನ್ ಆ್ಯಂಡ್ ಈ ಕಾಂಬಿನೇಷನ್ ಮಾತ್ರ ಉಂಡತ್ತೆ. ನೆಟ್ಟು ಕೆಲವೇದು ನರಮಾನ್ಯಾದು ಬುಕ್ಕ ಕೆಲವು ಜೀವಿಲು ಪಶುಕುಲಾದು ಪ್ರಾಣಿಲಾದು ಪಕ್ಷಿಲಾದು ಉರಗುಲಾದು ಪಟ್ಟ ಈ ಪರಿಪುಣ ಪರಪುಣ ಜಂತುಲಾದು ಬೇತೆ ಬೇತೆ ನಮೂನೆಡು ಆ ಜೀವಿಲು ರೂಪಗು ಬರ್ಪ ಐಕ್ ಬೋಡಿತಿನ ಮರ್ದಲ ಈ ಪ್ರಕೃತಿಡೆ ಉಪ್ಪುಣಂಚಿತ್ತಿ. ನಾವು ಪಂಚಭೂತೊಲೆಡ್ದು ನಿರ್ಮಾಣ ಆತಿನ ಈ ಗಿಡ ಮರ ಬಳ್ಳಿ ಬಣ್ಣದ ನಮ್ಮ ಪಣಪತ್ತ ಕನ್ನಡೋಡು ಅಂಚನೆ ಈ ನಾರು ಬೇರು ಉಂದು ಮಾತ ಅವುಲ ಪಂಚಭೂತದ ಅಂಶಲೆಡ್ದೆ ಬೇತೆ ಒಂಜಿ ಪರ್ಮ್ಯೂಟೇಷನ್ ಕಾಂಬಿನೇಷನ್ ರೂಪ ಪಡೆಯಿನ ಒಂಜಿ ಸ್ವರೂಪ ಅವು ಕಾಡು ಸಸ್ಯವರ್ಗ ಬಣ್ಣದ ಪಣಪದಮ. ಈ ಅಂಶಲು ಹಿಡ್ದೆ ಈ ಸ್ಥಿರ ಅಂಶಲು ಹಿಡ್ದೆ ಈ ಚರ ಅಂಶಲೆಗೆ ಮರ್ದು ಅಂಚನೆ ಚರ ಅಂಶೋಡ್ದೆ ಸ್ಥಿರ ಅಂಶಲೆಗೆ ಪೂರಕ ಅಂಶೋಳು ಅವು 2 ಬ್ಯಾಲೆನ್ಸ್ ಆಪುಣ ಪಂಡ ಈ ಪ್ರಕೃತಿಡು ಒಟ್ಟು ಉಪ್ಪುಡ ಶಕ್ತಿ ಆತೆ. ಅವು ಕೆಲವು ಸರ್ತಿ ಚರ ಜೀವಿಲು ಜಾಸ್ತಿ ಆಪುಣ, ಕೆಲವು ಸರ್ತಿ ಸ್ಥಿರ ಜೀವಿಲು ಜಾಸ್ತಿ ಆಪುಣ. ಓರೋರ ಈ ಚರ ಜೀವಿಲು ಪಂಡ ನರಮಾನ್ಯಾದಿಪ್ಪು ಪ್ರಾಣಿ ಪಶುಕುಲಾದಿಪ್ಪು ಪಕ್ಷಿಲಾದಿಪ್ಪು ಬುಕ ಉರಗ ಪಂಡ ಈ ಪರಪುಣ ಜಂತುಲು ಕೀಟ ಜಂತುಲು ಇಂಚ ಅವು ಒಂಜಿ ಚರ ಬುಕ್ಕೊಂಜಿ ಸ್ಥಿರ. ಈ ಸಸ್ಯವರ್ಗಲು ಮಾತ್ರ ಸ್ಥಿರ. ಅವು ಜಾಸ್ತಿ ಆನಗ ಉಂದು ಕಡಿಮೆ ಆಪುಣೆ, ಉಂದು ಜಾಸ್ತಿ ಆನಗ ಅವು ಕಡಿಮೆ ಆಪುಣೆ ಪಂಡ ಇತ್ತೆ ಕಾಡು ಕಡಿಮೆ ಆವೊಂದುಂಡತ್ತ ಸಸ್ಯವರ್ಗಲು ಕಡಿಮೆ ಆವೊಂದುಂಡು ಪಂಡ ಈ ವರ್ಗುಡು ಸೃಷ್ಟಿ ಜಾಸ್ತಿ. ಚರ ವರ್ಗುಡು ಜಾಸ್ತಿ ಆಗಿ ನೀಡಿದವರ ಸ್ಥಿರ ವರ್ಗ ಕಡಿಮೆ ಆಪುಣೆ.
ಸ್ಥಿರ ವರ್ಗ ಜಾಸ್ತಿ ಆದಾಗ ಚರ ವರ್ಗ ಕಡಿಮೆ ಆಪುಣ. ಒಂದು ಒಂಜಿ ಬ್ಯಾಲೆನ್ಸಿಂಗ್ ಒಂಜಿ ಸಮಭಾರ ಆಪುಣಂಚಿತ್ತಿನ ಸೃಷ್ಟಿ ಸಮಭಾರ ಆಪುಣಂಚಿತ್ತಿನ ಒಂಜಿ ಪ್ರಕ್ರಿಯೆ ಪಂಡದು ತೇರಿನಕ್ಲು ಪಣಪೇರು. ಅಂಚ ಅಕ್ಲಿಗೆ ಪರಸ್ಪರ ಅನಾರೋಗ್ಯ ಬತ್ತಿಂದ ಈಮೆ ಹಿಡಿದು ಆಮೆ ಹಿಡಿದು ಈಮೆಯ್ಕ್ ಮರ್ದು ಪಂಡ ಈ ಪುಲ ಮರ್ದು ಪಣ್ಪುಣವು ಪೂರ ಪ್ರಕೃತಿ ಹಿಡ್ದೇ ಉಂಡಾತಿನಾವು ಪಣ್ಪುಣ ಒಂಜಿ ತತ್ವ. ಮುಂದೇನು ನಮ್ಮ ವೈದ್ಯ ಜಾನಪದ ಪಣ್ಪುಣ ಒಂಜಿ ವ್ಯಾಪ್ತಿಡ್ ನಮ್ಮ ಅಧ್ಯಯನವು ಅವಿನ ಒಲಗು ಮಾಲ್ಪೊಲಿ ಅಧ್ಯಯನ ಮಾಲ್ಪೊಲಿ. ವೈದ್ಯ ಜಾನಪದ ಪಂಡ ನಮ್ಮ ದುಂಬುದ ಕಾಲುಡು ದಿಂಚಲ ಪುಲ ಮರ್ದು ಎಂಚ ಬುಲೇದ್ ಬರ್ತಂಡು ಅವು ವಾ ರೋಗುಗು ವಾ ಮರ್ದು ಪಣ್ಪುಣ ಅವು ಅಂಚನೆ ಒಂಜಿ ಅಧ್ಯಯನ ಕ್ರಮವಾದ ಅವಿನ ಮಲ್ಪೊಲಿ ಪಣ್ಪುಣ ಒಂಜಿ ವಿಶೇಷವಾಯಿನ ಒಂಜಿ ನೋಟ ಪಂಡದು ಎಂಕ್ ತೋಜುಂಡು. ಈತ ಪಾತ್ರ ಪಂಡದು ಯಾನು ಎನ್ನ ಪಾತ್ರವನ್ನು ಮೂಲು ಉಂತಾಪೆ ಇತ್ತೆ ಒಂಜಿ ಅರ್ಧ ಗಂಟೆ ಬಹುಶಃ ಪಾತ್ರ ದಿಪ್ಪೋಡು ಯಾನು ನೆಟ್ಟು ಮಸ್ತ್ ವಿಷಯಗಳು ಉಂಡು ಅಧ್ಯಯನ ಮಲ್ಪೊಡಂಚಿತ್ತಿನ ಮಸ್ತ್ ವಿಷಯ. ಮುಂದೊಂಜಿ ಬೊಲ್ಪು ತೋಜಾಯಿನ ಚಿತ್ತಿನ ಒಂಜಿ ಸಂಗತಿ ಮಾತ್ರ ಆಯ್ತ ದಿಲೆಟ್ ಮಸ್ತ್ ಅಧ್ಯಯನ ಆತಂದು ನಡಲ ಆವೋಡು ಇತ್ತೆ ಈ ದಾಖಲೀಕರಣ ಮಲ್ಪುಣ ವಿಷಯೋಡು ನಮ್ಮ ಆತೊಂಜಿ ಮನಸ್ಸು ಮಲ್ತದಿಜ್ಜ ದಾಖಲೀಕರಣ ಆತಿಜ್ಜಿ ಇತ್ತೆ ಜನಕುಲು ಮಾತ ಮದೆ ಆದು ಪೋಂದುಲ್ಲೇರು ಅವು ದಾಖಲೀಕರಣ ಆತಿಜ್ಜಿ ಅವು ಈ ಪುಲಮರ್ದು ಅವು ಆ ನಿಲೆಟ್ಲ ಒಂಜಿ ನಮ್ಮ ಪುಣೆಯೊಡು ಬಂಡದು ಯಾನು ಭಿನ್ನಯ ಮಲ್ತೊಂದು ಎನ್ನ ಪಾತ್ರನ ಮೂಲು ಮುಗಿಪ್ಪುವೆ ದಾನೆಂಡ್ಲ ಪ್ರಶ್ನೆಲಿತ್ತಂಡ ಐಕ್ ಉತ್ತರ ಕೊರ್ಪುಣಂಚಿತ್ತಿನ ಒಂಜಿ ಪ್ರಯತ್ನ ಮಲ್ಪೊಲಿ. ಈ ಒಂಜಿ ಅವಕಾಶನು ಎಂಕ್ ಕೊರುತ್ತಿನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠಗುಲ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರಗುಲ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇಂದಕ್ಕಲ ಬುಕ್ಕ ಸಂಧ್ಯಾ ಕಾಲೇಜಿಗಳ ಕುಡ್ಲದ ಸಂಧ್ಯಾ ಕಾಲೇಜಿಗಳ ಯಾನು ಸೋಲು ಇತ್ತದು ಸೋಲ್ಮೆ ಸಂದಾಪೆ ಬುಕ್ಕ ಮಲ್ಲ ಬಿನ್ನೇರು ನಕ್ಲೆಗೆ ಗುರ್ಕಾರ್ಮೆ ವಹಿಸೊಂದಿನಾರೆಗೆ ಬುಕ್ಕ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿನ ನಕ್ಲೆಗೆ ಕೇಂದ್ರ ದಿನ ನಿಕ್ಲೆಗೆ ಮಾತೆರೆಗಳ ಎನ್ನ ಸೊಲ್ಮೇಲಿನ ಸಂದಾಪೆ ಪ್ರಶ್ನೆ ಇತ್ತಂಡ ಪ್ರಶ್ನೆಲ ದಾನ ಇತ್ತಂಡ ಉತ್ತರ ಕೊರ್ಪುಣಂಚಿತ್ತ ಪ್ರಯತ್ನ ಮಲ್ಪುವೆ ಮಾತೆರೆಗಳ ಕುಡೋರ ಸೋಲ್ಮೇಲೆ ಏರೆಗ್ಲ ಪ್ರಶ್ನೆಗೆ ಏನಾರಿತ್ತಂಡ ಕೇನುಲಿ ನಿಕಲ್ನ ಪ್ರಶ್ನೆ ಇತ್ತಂಡ ಬರೆದು ಮಿನಿದಿ ಒನ್ಲೆ ಈ ಕಾರ್ಯಕ್ರಮನ ಮುಂದುವರಿತದ್ದು ಇಡೆಬುಟ್ಟ ತುಳುನಾಡದ ವೈದ್ಯ ಜಾನಪದದ ಮೂಲ ಐತ ವಿಭಾಗಲು ಅವೆತ ಮಹತ್ವ ಐನ್ ಒರಿಪೋಡಾಯಿನ ಅಗತ್ಯತೆ ಇಂಚಿತ್ತಿ ಅವ್ವೇತೋ ವಿಚಾರುಲೆನ್ನು ಡಾಕ್ಟರ್ ವಸಂತಕುಮಾರ್ ಪೆರ್ಲಾ ಎಂಬೇರು ತೆರಿಪಾದು ಕುರಿಯರು ಮೆರೆಗು ಉಡಲ್ದಿಂಜಿ ಸೊಲ್ಮೆಲು ದುಂಬಗ್ ಯಾನ್ಲ ಮಾತಾಡಿಗಲ ಇತ್ತೇನೆ ಸೊಲ್ಮೆ ಸಂದಾದ ಬಿಡ್ಪೆ ಸೊಲ್ಮೆಲು ಸರ್. ಇನಿತ ಲೇಸದ ಮಲ್ಲ ಬಿನ್ನೆರಾಯಿನ ಡಾಕ್ಟರ್ ತಾಳ್ತಜೆ ವಸಂತ್ ಕುಮಾರ್ ಈ ಲೇಸದ ಬಗೆಟ್ ರಡ್ಡು ಪಾತೆರೊಡೊಂದು ಭಿನ್ನೈತ ಮಲ್ತೊಂದುಲ್ಲೆ. ಮಾಂತರೆಗಳ ಸೊಲ್ಮೆಲು ಎನ್ನ ಪಾತ್ರ ಸರಿಯಾದ ಕೇಂಡತ್ತ ಕೇನುಂಡು ಸರ್ ಕೇನುಂಡು ಸರಿ. ಪೆರ್ಲ ನಮ್ಮ ಎನ್ನ ಬಾರಿ ಎಡ್ಡೆ ಸ್ನೇಹಿತರೈನ ಪೆರ್ಲದಾರು ಈತ್ ಹೊರ್ತು ತುಳುನಾಡಿನ ವೈದ್ಯ ಜಾನಪದ ಈ ವಿಷಯಡು ಆರು ಪಾತೇರಿಯರು ಎನ್ನ ಒಂಜಿ ಪ್ರತಿಕ್ರಿಯೆ ರೂಪಡು ಒಂಜಿ 4 ಪಾತೆರ ಯಾನ್ ಸೇರ್ಸಾವುಡು ಪಂಡದು ಶುರು ಮಾಡ್ತೊಂದುಲ್ಲೆ. ಇಲ್ಲಿಯಪ್ಪನಾಗ ಎನ್ನ ಬಾಲ್ಯಕಾಲ ಎನ್ನ ಆ ಸಂದರ್ಭದ ಒಂಜಿ ಅನುಭವ ಪಟ್ಟು ಮಾಡೋದುಳ್ಳೆ ಹೊರ ಇಂಕ್ ದಾಂಡೆ ಎನ್ನ ಊರು ಬಾಯರ್ ಗ್ರಾಮಡ್ ಬರ್ಕೊಂಡು ಕಾಸರಗೋಡು ಜಿಲ್ಲೆ ಕಾಸರಗೋಡು ತಾಲೂಕು ಇತ್ತ ಮಂಜೇಶ್ವರ ತಾಲೂಕು ಆತಂದು ಬಾಯರ್ ಗ್ರಾಮದ ತಾಳ್ತಜೆ ಪಣ್ಕೊಂಡು ಇಂಕ್ಲೆ ಮೂಲ ಜಾಗವು ಅಲ್ಪ ದಾನಂಡು ಹೊರ ಈ ಮುಳಿ ಪಂತಿತ ಒಂಜಿ ಸಮಯ ಬರ್ಕೊಂಡು ಪಂಡ ಸಾಧಾರಣ ನವಂಬರ ದಶಂಬರ ತಿಂಗಳತ ಪುರ್ತುಡು
ಬಯ್ಯಾಗ ಬಂಡ ಮುಜೆಂದಿ ಆತಂಡು ಆತನಾಗ ನಡತೊಂಡು ಪೋನಾಗ ಕೊಂಚಿ ಮುಜಲಿ ತುಚ್ಚುಂಡವ್ರು ಮುಜಲಿ ಕಾರ್ಗೆ ತುಚ್ಚುಂಡು ಎನ್ನ ಒಟ್ಟಿಗೆ ഒരു ಬೆಲೆ ತಯಾಲುತ್ತೆ ಆಯ್ ದುಂಬು ಕಡತ್ತದೆ ಯಾನ್ ಪಿರಾವುತ್ತೆ ಎಂಕ್ ತುಚ್ಚಿನವು ತುಚ್ಚಿನವು ಗೊತ್ತಾಂಡೆ ಎಂಕ್ ಗೊತ್ತಾದ ಇಲ್ಲಡೆ ಬತ್ತದ ಪಂಡೆ ಆತನಾಗ ಕತ್ತಲೆನೆ ಆಂಡು ಅವು ದೆತ್ತೊಳ್ಳೆ ಒಂತೆ ರಾತ್ರಿ ಪುರ್ತಾನಾಗ ಈ ನಮ್ಮ ಉರ್ದುದ ಅಡ್ಡಿ ಮಾಡ್ಕೊಂಡತ್ತ ಅಂಚ ಬಾತಂಡಿ ಪಾದ ಪೂರಾ ಬಾತದ ಕಡೆಕ್ ಕಾಂಡೆ ಎನ್ನಲ್ಲ ಎತ್ತೊಂಡು ಆಮೇಲೆ ಬೈರಿ ಕಟ್ಟೆಗೆ ಪೋಯ್ದು ಅಲ್ಪ ಎಂಕ್ಲ ತಾಳ್ತಜಿ ಮುಟ್ಟಾಪುಂಡು ಬೈರಿ ಕಟ್ಟೆ ಕನ್ಯಾಂದ ಮುಟ್ಟ ಬೈರಿ ಕಟ್ಟೆ ಅಲ್ಪ ಜನಾರ್ದನ ವೈದ್ಯ ಅಂದು ನಾಟಿ ವೈದ್ಯ ಅಪ್ಪಗ ಬಾರಿ ಪುದಾರ್ ಪೋಯಿನಾರು ವಿಷ ವೈದ್ಯರಡೆಗೆ ಲೆತ್ತೊಂಡು ಪೋಯ್ರು ಅಪ್ಪಗ ನಾ ಮರ್ದಡು ಒಂಜಿ ವಾರ ಮರ್ದು ಮಾಲ್ತನವು ಪಥ್ಯ ಮಾಲ್ತನವು ಅವು ಪೂರ ಎಂಕ್ ನೆಂಪು ಬರ್ಕೊಂಡುತ್ತೆ ಪಂಡ ಆತ ವಿಷವೈದ್ಯ ಪ್ರಸ್ತಾಪ ಮಾಡ್ತಿರ್ತೂಲೆ ಪೆರ್ಲದಾರು ವಿಷವೈದ್ಯ ನಮ್ಮಡ ಏತ್ ಐನ ಒಂಜಿ ಪರಿಣತಿ ಇತ್ತುಂಡದು ಪಣ್ಣಾಗ ಅವು ಎಂಚಿನ ಘನಘೋರ ವಿಷ ಅಂಡಲ ಐಕ್ ವೈದ್ಯಕೀಯ ಐನ್ಕ್ ಸರಿಯಾಯಿನ ಮರ್ದು ಮಾಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮ ಗ್ರಾಮಾಂತರ ಪ್ರದೇಶಡ್ಲ ಉತ್ತನೇನು ಯಾನ್ಲ ಕೇಳಿದ ಕೇಳಿದ ಅನುಭವ ಉಂಡೆ ಬೊಕ್ಕೊಂಜಿ ವಿಷಯ ಪಂಡ ಬೊಕ್ಕೊಂಜಿ ವಿಷಯ ದೆತ್ತೊಂಡ್ಲ ಈ ಪೆತ್ತ ಕೈಕೊಂಜುಳಿನ ವೈದ್ಯ ಅಂಚನೆ ಐಟ್ಲ ಅಂಚನೆ ಅವು ಆರ ಬೆದ್ರು ಕಾರುಗ್ ಬೆದ್ರು ಕಟ್ನೆ ಪಂಡೇರು ಎಂಕ್ಲಲ್ಪ ಇಂಚನೆ ಆತಂಡು ಒಂಜಿ ಗಂಡಿಗೆ ಬೂರ್ನ ಪೆತ್ತಾಗ ಬೆದ್ರು ಕಟ್ಟದ ಐಕ್ ಒಂತೆ ಲೇಪ ಹಾಡೇರು ಬುಕ್ಕ ಅವು ಬಾಕಿ ಪೆತ್ತ ಕೈಕೊಂಜುಳ ಲೆಕ್ಕನೆ ಅವು ಐನ ಕೆಲಸ ಮಾಡ್ತುನೇನು ಯಾನ್ಲ ತೂಯಿನೇನೆ ಅವು ಒಂಜಿ ಆ ವಿಷಯ ಕಣ್ಣೆ ಅವು ಸಾಮಯಿಕವಾಯಿನವು ಇದಕ್ಕೆ ಸಂಬಂಧಪಟ್ಟನವು ಐಕ್ಲ ಅವು ಸರಿಯಾಯಿನ ವಿಷಯನ ಕಂಡಿರು ಬುಕ್ಕೊಂಜಿ ತೂಲೆ ನಮ್ಮ ಬಂಧುಳೆ ನಮ್ಮ ಲಿಪುನಂಚಿನ ಪಂಡ ನಮ್ಮ ಈ ಋತುಮಾನ ಅಂತ ಪಣ್ಕೋ ನಮ್ಮ ಬಂಡ ವಾವ ತಿಂಗಳು ಬರ್ಕೊಂಡು ತೆಮರಿಯಾಲ ಬರ್ಕೊಂಡು ಅರಗಾಲ ಬರ್ಕೊಂಡು ಚಳಿತ ಸಮಯ ಬರ್ಕೊಂಡು ಆಯಾ ಋತುಮಾನೋಡು ನಮ್ಮ ಆಹಾರ ಪದ್ಧತಿ ಇತ್ತು ನಮ್ಮ ದೆತ್ತೋಣ್ಣಂಚಿನ ಆಹಾರ ಐಕ ಅನುಗುಣವಾದ ಬೋರ್ಡು ಪಣ್ಕನೇಕ್ ಶಾಸ್ತ್ರ ರೀತಿಯ ಉಪ್ಪುನೊಂಜಿ ಆಂಡೆ ಆಯ್ತ ಜೊತೆಕ್ ನಂಕ್ ಈ ಹಳ್ಳಿ ವೈದ್ಯಕೀಯ ನಮ್ಮ ಒಂದು ಹಳ್ಳಿ ಮದ್ದು ಪಣಪ ನಮ್ಮ ಕನ್ನಡ ಪಣ್ಣಾಗ ಐಟ್ಲ ಐಕ ಅನುಗುಣವಾಯಿನ ಉತ್ತನೇನು ನಮ್ಮ ತೂಪ ಈಗ ಒಂಜಿ ಉದಾಹರಣೆ ಅನ್ಪಣ್ಪ ಒಂಜಿ ಉದಾಹರಣೆ ಗೆತ್ತೊಂಡ್ಪೇನು ಇತ್ತ ಆಟಿ ತಿಂಗಳು ಬಂದಾಗ ಆಟಿ ತಿಂಗಳು ನಮ್ಮ ಆಟಿ ಕಾಂಡೆ ಪಾಲೆ ಮರತ್ತ ಒಂಜಿ ಕೆಟ್ಟದಿತ್ತದು ಇನ್ನ ಕಷಾಯ ಮಲ್ತದ್ದು ಪರುಡು ಪಂಪನ ಒಂಜಿ ನಂಬಿಕೆ ನಮ್ಮಲ್ಪ ಉಂಟು ಇದು ತುಳುನಾಡದ ಒಂಜಿ ವೈಶಿಷ್ಟ್ಯ ಅಂತು ಅವು ಏತೋ ಸರ್ತಿದ್ ದಾನೆ ಹಾಕೊಂಡು ಬಂಡ ಅವು ದುಂಬುನಾನಿ ತೂತುದಿಡೋಡು ಆ ಮರ ತೂತುದಿಯೋಡು ಎಡ ಪಕ್ಕ ಕತ್ತಿದೆ ತೊಗೊಂಡು ಪೋಯಾರ ಬಲ್ಲಿ ಮರತ್ತಾಡಿಗೆ ಒಂಜಿ ಬೊಳ್ಕಲ್ದೆ ತೊಗೊಂಡು ಪೋಡು ಆ ಬೊಳ್ಕಲ್ಲು ಐನ ಕೆತ್ತೆ ದೆತ್ತದು ಐನ ಕಷಾಯ ಮಲ್ತದ್ದು ಬಜಿ ಬಂಜಿಗೆ ಐನ ಪರುಡು ಕಾಂಡೆ ಬಂಡ ಬೇಕಾ ಸೂರ್ಯೋದಯಕ್ಕೆ ದುಂಬೆ ಐನ ಪರುಡು ಇಂದು ನಮ್ಮ ಇಂದೆಟ್ಟು ಗಡಿ ಬಿಡಿ ಆತು ಒರಿ ಪಾಪ ಇಂದೆತ್ತ ನಮ್ಮ ಕಾಯರ್ ಮರತ್ತ ಕೆತ್ತದೆತ್ತದು ಕಷಾಯ ಬರುತ್ತು ಹೆಚ್ಚು ಕಮ್ಮಿ ಆಗಿ ನಾವು ಪೇಪರ್ ಪೂರ ಬತ್ತುಂಡು ನಮ್ಮ ಮೂಳೆ ಕೆಲಿಂಜ ಅಂದುಂಡು ನಮ್ಮ ವಿಟ್ಲದ ಮುಟ್ಟ ಕೆಲಿಂಜ ಅಲ್ಪ ತೀರಾ ಯುವಕೆ ಯಾರು ಇಂಚ ಆಯ್ನೆ ಎಲ್ಲ ನಮ್ಮ ತೂಪ ಇಂದ ಹಿಡಿದು ಪಾಲೆ ಮರತ್ತ ಕೆತ್ತೆದ ಪಾಲೆ ಮರ ಬಂಡ ಐಕ್ ಸಂಸ್ಕೃತ ಸಪ್ತಪರ್ಣಿ ಇಂದ ಪಣಪ ಸಪ್ತಪರ್ಣಿ ಭಾರಿ ವಿಶೇಷತೆ ಉಂಡು ಐತೆ ನಮ್ಮ ಮಾತ ಕೇಳಿನ ಪೂಜ ರವೀಂದ್ರನಾಥ್ ಟ್ಯಾಗೂರ್ ಆ ರವೀಂದ್ರನಾಥ್ ಟ್ಯಾಗೂರ್ನ ವಿಶ್ವಭಾರತಿ ಯಾರನ್ನ ಯೂನಿವರ್ಸಿಟಿದು ಈ ಕಾನ್ವೊಕೇಶನ್ ಅನ್ನು ಮಲ್ಪಿರುತ್ತೆ ಘಟಿಕೋತ್ಸವ ಮಲ್ಪಿರುತ್ತಾ ಘಟಿಕೋತ್ಸವ ಮಲ್ತದ್ದು ಪೋನಾಗ ಆ ಜೋಕಳಿಗೆ ಸಪ್ತಪರಿಣಿತ ಒಂಜೊಂಜಿ ಪಂಡ ಐನು ಇರತ್ತ ಒಂಜಿ ಗೊಂಚಲು ಬರ್ಕೊಂಡು ಐನು ಕೊರ್ಪುನಂಚಿನ ಕ್ರಮ ಐತೆ ಇನಿಕಲ ಅವಳು ಉಂಡವು ಆತೊಂಜಿ ವೈದ್ಯಕೀಯ ಹಿನ್ನೆಲೆ ಉಪ್ಪುನಂಚಿನ ಒಂಜಿ ಮರ ಅವು ನಮ್ಮ ಮೂಲ ಪಾಲೆ ಮರ ಒಂದು ಪಣಪ ಐಕ್ ಪಾಲೆ ಕನ್ನಡ ಹಾಲೆ ಮರ ಒಂದು ಪಣಪ ಸಪ್ತಪರ್ಣಿ ಹಾಲೆ ಮರ ಐಕ್ ತುಳುಟು ಪಾಲೆ ಮರ ಆ ಪಾಲೆತ ಕೆತ್ತದ ಒಂಜಿ ಕಷಾಯತ ಪವರ್ ಇಂಚಿನ ಒಂದು ಕೆಂಡ ಅವು ಇಡೀ ವರ್ಷ ನಂಗೆ ಬೇತೆ ನಂಜಿತ ಸಂಬಂಧವಾಯಿನ ಒವ್ವೇ ನಂಜಿತ ರೋಗ ಬರಾಂದ ಲೆಕ್ಕ ಒಂಜಿ ನಮ್ಮನ್ನು ಕಾಪಾಡು ಒಂದು ಇಂಚಿನ ಒಂಜಿ ಜಾನಪದ ನಂಬಿಕೆಡ್ಲ ಐನು ಮಾಲ್ತೊಂದು ಒಳ್ಳೇದು ಬುಕ್ಕೊಂಜಿ ವಿಷಯ ಅಂತ ಪಣ್ಣಾಗ ಆಯ್ತ ಈ ನಾರು ಬೇರು ಚಿಗುರು ಮೂಜಿ ವಿಷಯ ಉಟ್ಲ ನಾರು ಬೇರು ಚಿಗುರು ಮೂಜೆ ಕಷಾಯ ಮಲ್ತದು ಬೇತೆ ನಮ್ನಿತ ಕಷಾಯ ಮಲ್ತದು ಐತ ಮೂಲಕವಾಯಿನ ಇದು ನಂಗೆ ಪರಿಹಾರ ಮಾಡ್ಕೊಂಡಂಚಿನ ನಿಕ್ಲಾಗ ಹೆಚ್ಚಿನ ಜನಕ್ಳಿಗೆ ಗೊತ್ತು ತುಂಬದಾಕ್ಳಿಗೆ ಅಂತೂ ಗೊತ್ತುಂಡು
ನಮ್ಮ ದೇಲಂತ ಬೆಟ್ಟಂದು ಒಂಜಿ ಊರು ಉಂಡು ಅಂಚಿಗೆ ನಮ್ಮ ವಿಟ್ಲಾಡದ ಅಂಚಿಗವು ಅಲ್ಪ ಮುಟ್ಟ ಒಂಜಿ ಕೆದು ಉಂಡು ಆ ಕೆದುಕು ಪೋತು ಐಕೊಂಜಿ ಪರಕ್ಕೆ ಬಂಡದ ಆ ಕೆದುಕು ಪೋತು ನಡತ್ತೋಂಡ ಪಂಡ ಅಲ್ಪ ನೀತು ಬತ್ತಂಡ ಈ ಮೇಯ್ಟ್ ಬತ್ತನ ಕೆಡು ಒಂದು ಪಣಪು ವಾರ್ಟ್ ಒಂದು ಇಂಗ್ಲಿಷ್ ವಾರ್ಟ್ ಪಣಪು ಅವು ನಿವಾರಣೆ ಹಾಕೊಂಡು ಒಂದು ಪಂಡ ಐಕೊಂಜಿ ದಾನೊಂಜಿ ಗಂಧಕ ತಲಕನ್ನ ದಾನೊಂಜಿ ಐಟ್ ಒಂಜಿ ಶಕ್ತಿ ಉಂಡ ನೀರು ಶಕ್ತಿ ಉಂಡು ಐನು ಒಂಜಿ ಜಾನಪದ ನಂಬಿಕೆ ತನೆಲೆ ಬುಕ್ಕೊಂಜಿ ಆ ಜಾನಪದ ವೈದ್ಯದ ನೆಲೆ ರಡ್ಡು ನೆಲೆಟ್ಟು ನಮ್ಮ ಇಂಚಿನ ತುಯರ ಸಾಧ್ಯ ಉಂಡು ಒಂದು ಏನು ಪಂಡೊಂದು ಒಳ್ಳೆ ಬುಕ್ಕೊಂಜಿ ನಮ್ಮ ಪಾಸು ಕುರ್ನಂಚಿನ ಒಂಜಿ ಮಹತ್ವಲ ಗೇನೊಡದೆತ್ತು ನೋಡಾಪು ಸಂಸ್ಕೃತೋಡಿಂದ ಉಪವಾಸ ಅಂತ ಪಣಪೇರು ಕನ್ನಡ ಉಪವಾಸ ಅಂತ ಪಣಪೇರು ನಮ್ಮ ಪಾಸ ಒಂದು ಪಣಪೋ ತುಳುಟು ಪಾಸ ಏಪಂ ಪಾಸ ಮಾಲ್ಪೊಡು ಏತು ಪಾಸ ಮಾಲ್ಪೊಡು ಪಾಸ ಮಾಲ್ಪುನಾಗ ಇಂದು ಶಿವರಾತ್ರಿ ಉಪವಾಸ ಅಂತ ಪಂಡ ಬಂಜಾರ ತಿಂದದು ಉಪವಾಸ ಅಂತ ಅಂಚತ್ತು ಪಾಸ ನಿಜವಾದ ಮಾಲ್ಪುನ ಇಡತಲ್ಲ ನಂಗೆ ಏತೋ ವೈದ್ಯಕೀಯವಾಯಿನ ಉಪಯೋಗಗಳು ಉಂಡು ಅವಲ ನಂಗೆ ಈ ನಮ್ಮ ವೈದ್ಯ ಜಾನಪದ ಭಾಗವಾತೆ ಅವಲ ಬರ್ಪುನಂಚಿನ ವಿಷಯ ಉಂಡು ಅಂತ ಈ ಸಂದರ್ಭಟ್ಟು ನಿಕ್ಲೊಟ್ಟಿಗೆ ಐನ ಪಟ್ಟೋಣ್ಯರ ಬಾರಿ ಇಂಕ ಸಂತೋಷ ಆಪ ನಮ್ಮ ಮುಲ್ಪೋರಿ ನಮ್ಮ ಶಿಶಿಲಾಟ್ ಕಾಪು ಸೀತಾರಾಮ ಕೇದಲಾಯರಂದು ಇತ್ತೇರು ನಿದ್ಯರಾರು ನಮ್ಮೊಟ್ಟಿಗೆ ಕಾಪು ಸೀತಾರಾಮ ಕೇದಲಾಯರು ಆರ್ನ ಪುದಾರ ಬೇತೆ ಪೆರ್ಲದಾರ ಪಂಡಿಲಕ್ಕನೆ ಇಂಬೆರ್ಲ ಈ ಸೀತಾರಾಮ ಕೇದಲಾಯರ್ಲ ಈ ಹಳ್ಳಿ ವೈದ್ಯ ನೆಟ್ ಪೂರ ಅವ್ರು ಭಾರಿ ನೆಟ್ ఆయన ವೈದ್ಯಕೀಯ ಮಾಲ್ತೊಂಡುస్తున్నారు ಒಂಜಿ ಮೈಟ್ ಜ್ಯೋತಿಷ್ಯ ಬುಕ್ಕೊಂಜಿ ಮೈಟ್ ವೈದ್ಯಕೀಯ ರಡ್ಡು ನೆಲೆಟ್ಲ ಆರು ಕೆಲಸ ಮಾಡ್ತಾರೆ ಇಂಚಿನಾಕ್ಲು ಆಯ್ತಾ ದೇವರಾಜ ಅರಸನ ಆರಿಗೆ ಬತ್ತನ ಈ ಹರ್ಪೀಸ್ ಅಂತ ಪಣ್ಪುಂಡು ಸರ್ಪ ಸುತ್ತು ಹರ್ಪೀಸ್ ಇಂಗ್ಲಿಷ್ ಹರ್ಪೀಸ್ ಅಂತ ಪಣ್ಪುಡು ಐಕ್ ವೈದ್ಯಕೀಯ ಮಾಲ್ತನ ಪಂಡ್ಯಾರತ್ತ ಇಂಚಿನ ಪುಂಜನಾಕ್ಲಿ ಬುಕ್ಕ ಪೆದುಪಾಪನ ಪುಂಜನಾಕ್ಲಿ ಏತ್ ಜನ ಇಂಚಿನಾಕ್ಲು ಆಕ್ಲು ಪೂರ ಪುಂಜಿಲ ಕೂಡ ಅನ್ರೆಕಾರ್ಡೆಡ್ ಐಕ್ ದಾಖಲೀಕರಣ ಎಲ್ಲ ಇದ್ದಂತೆ ಪೋಯರು ಅಂಚಿನ ಸಂದರ್ಭಡು ಇಂದು ಪೂರ ಇಂಚಿನ ಒಂಜಿ ಈ ವೈದ್ಯ ಜಾನಪದ ವಿಶ್ವಕೋಶ ಒಂಜಿ ಆವಡು ಹೊಡ್ಪುನ ಒಂಜಿ ಪಾತೆರನ್ನು ಪಂಡೋನು ಇಂಚಿನ ಒಂಜಿ ಅವಕಾಶ ಕೊರ್ಬೇಕು ಮುಕ್ಲಿಗೆ ಇದಕ್ಕೆ ಸಂಬಂಧಪಟ್ಟ ಮಾಂತೆರೆಗಳ ಸೋಲ್ಮೆ ಸಂದ ಹೊಡೆದು ನಿಕ್ಲೆಗಳ ಎನ್ನ ಸೋಲ್ಮೇಲು ನಮಸ್ಕಾರ. ಈತನೇಟ ಇನಿತ ಗೇನದ ಕೊಲ್ಲಬುದ ವಿಚಾರದ ಬಗೆಟ್ ನನ್ನ ಆತ್ ಸಂಗತಿಲೆನ್ ನಂಕ್ ತೆರಿಪಾದು ಕೊರ್ನ ಶ್ರೀ ತಾಳ್ತಜೆ ವಸಂತ ಕುಮಾರ್ ಇಮ್ಮೆರೆಗ್ ಸೊಲ್ಮೆಲು ಅಣ್ಣ ದುಂಬಗ್ ಲೇಸದ ಮಾನಾದಿಗೆದ ಬಿನ್ನೆರಾದು ಪುನ ಶ್ರೀ ಪರಮಾನಂದ ಸಾಲ್ಯಾನ್ ಮೇರ್ ಲೇಸದ ಬಗೆಟ್ ಆರ್ನ ವಿಚಾರಲೆನ್ ತೆರಿಪಾವಡು ಪಂಡದು ಕೇನೊನ್ನುವೆ. ಮಾತಿರೆಗ್ಲ ನಮಸ್ಕಾರ. ಎನ್ನ ಸರದಿ ಬಂದಾಗ ಖಾಲಿ 5-10 ನಿಮಿಷ ಒರಿದ್ರೆ 1 ಗಂಟೆ ಕಾತೊಂದಿತ್ತೆ ಏರಿನಲ್ಲಿ ಎತ್ತುಕೊಂಡಾಡು ಮಾಪ್ ಮಲ್ಪಲೆ ಇಂಕ ಪ್ರಸಾದಿರ್ ಖಾಲಿ 5 ನಿಮಿಷದ ಪೊರ್ತು ಕೊಡ್ತೇರು. ಪೊರ್ತುಗು ಗಡು ಪಾಡ್ದು ಪ್ರತಿ ನಿಮಿಷಗೂ ಅಜಿಪ್ಪಸ್ಯ ಕೊಂಡ್ಪಣ್ಣದು ಎನ್ನದು ಪಾತಿರೊಂದುಲೆ ಮಸ್ತ್ ಐಸರ ಒಂದು ವಸಂತ್ ಕುಮಾರ್ ಪೆರ್ಲೆರ್ ಕುಡೊಂಜಿ ವಸಂತ ಋತುಕುಲು ಈ ಸಂದರ್ಭಡು ಪತ್ತದಾತನು ಕೂಡ ದಾಲ ಪಾತೆರ್ ರೆಜ್ಜಿ ಹಳ್ಳಿಡೊಂಜಿ ಪಾತೆರಡು ನಾನು ನೇರ ಪನೊಂದುಲೆ ನಮ್ಮ ಆಹಾರ ಪದ್ಧತಿ ಎಂಚಿನ ತುಳುಟು ತುಳುಟು ಪನ್ಪುಡು ನಮ್ಮ ಉನ್ಪು ತಿನ್ಪು ಎಂಚಿನ ಉಂಡ ಉನ್ಪು ಪರ್ಪು ಎಂಚಿನ ಉಂಡ ಅವೇ ಮರ್ದ್ ಬಕ್ಕದಾಲಜ್ಜಿ ನಮ್ಮ ಹಿರಿಯರ್ ನಕುಲೊಂಜಿ ಪಾತೆರ ಪನೊಂದತ್ತೇರು ಮರಿತು ಚೆಂಡ ಮರ್ದುಂಡು ಮಗ ಅರಿತು ಚೆಂಡ ಮರ್ದಜ್ಜಿ ಪಂಡದು ಅವಾಗ ಭೂಮಿ ಅಪ್ಪೆ ಪನೊಂದತ್ತೇರು ನಮ್ಮ ಬುಲೆಪಿನ ಬಾರಗ ಪನೊಂದತ್ತೇರು ಬುಲೆಪಿನ ಅರಿಕ ಪನೊಂದತ್ತೇರು ಒಟ್ರಾಸಿ ಮಣ್ಣು ಪುಜಂಕದ ತಿಕ್ಕುಂಚಿತ್ತಿನ ಸುತ್ತಿ ಎಂಚಿನೊಂಡು ಅವೇನು ಏಪಲ ಮಣ್ಣಿನ ದಂಟಡ ಮಗ ಅಂತ ಪನೊಂದತ್ತೇರು ನಂಗೆ ಅವು ಇತ್ತ ನೆನೆಪಾಪು ನೇರವಾದ ಪನೊಂದುಲೆ ನಮ್ಮಂಜಿ ಆಯುಷ್ ಪದ್ಧತಿ ಬಂದು ಶುರುವಾತನ್ ಪೊರ್ಲ ಕಂಡದ ಪದ ಅಲೋಪತಿ ಆಯುರ್ವೇದ ಯುನಾನಿ ಸರ್ಜರಿ ಹೋಮಿಯೋಪತಿ ಪೂರೇರಣ ಸೇರಾದ ಪಂದಿನ ಪದ ಏತು ಪೊರ್ಲದ ಅವೇನೊಂಜಿ ಒಟ್ಟು ಮಲ್ತನ ತಿಕ್ಕೊಂಡು ಪನ್ನಾಗ ಆಯುಷ್ಯ ಒಂದು ಪೂರ ಇತ್ತಣ್ಣಲ್ಲ ಅಣ ನಮ್ಮ ದುರಂತ ಯಾನು ಅಲೋಪತಿದ ಲಾಬಿಗೆ ನೆರೊಂದುಲ್ಲೆ ಬೇಜಾರ್ ದಾಂತ ನೆರೊಂದುಲ್ಲೆ ಒಡೆ ಮುಟ್ಟ ಸ್ಥಿತಿ ಬೈತನ ಪನ್ನಾಗ ಗಿಡ ಮರ್ದು ಮಲ್ತದ ಬೇಗ ಸೈಪರ ಪಂಪಿನ ಚಿತ್ರ ಶಬ್ದ ಸಮೇತ ನಮ್ಮ ಡಾಕ್ಟರ್ಗಳ ಬರ್ಕೊಂಡು ಕೆಲವು ಸರ್ತಿ ದೇಗಂದ ಅರ್ಥ ಪೂಜೆಂಕು
ನಮ್ಮ ಹಿರಿಯರ್ ನಕುಲು ತಲೆ ತಲಾಂತರದ್ದು ನಾಡ್ದು ಪತ್ತದು ಇಲ್ಲ ಬಿತ್ತಲ್ದ ಒವಾ ತೊಜಂಕನು ಒವಾ ತೇಟ್ಲನು ಒವಾ ತಿಮರೆನು ಒವಾ ನೈಸ್ರಿಂಗನು ಒವಾ ಇಸಲ ಬೇರನು ಏನೇನ ಕಂತದ್ದು ಮರ್ತು ಪಡ್ದಂಗ್ ಕೊರೊಂದುತ್ತೀರ ಅವಿನ್ ಪೂರ ಒಪ್ಪೆರೆ ನಮ್ಮನ ತಯಾರಿಜ್ಜ ಅಂಚಿನ ದುರಂತ ಇತ್ತಿನಡ್ದೋಸ್ಕರ ಇನಿ ನಮ್ಮ ಮಣ್ಣದ ಬದುಕು ಮದೆ ಅವೊಂದು ಪಂದು ಯಾನ್ ಏನೊಂದುಲೆ ಇರುವೇರು ಅತಿಥಿಲ್ ನಾಕುಲ್ಲ ಅಕನ ಅನುಭವದ ಆಧಾರಡು ಪನೊಂದು ಪೋಯರು ಎನ್ನ ಅನುಭವಲವೇ ಎನ್ನ ರಡ್ಡು ಕಾರ್ಲ ಪೆಜಮಾಟಿ ಎನ್ನ ಅಜ್ಜಿನೆಲ್ಲ ಉಪ್ಪುನಾಗ ಎನ್ನ ರಡ್ಡು ಕಾರ್ಲ ಬಾತದ ನಂಜಿ ಆದಿತ್ತನು ಆ ಡಾಕ್ನಾಕ್ಲೆಗ್ಲ ತರಿಸಿಗೆತ್ತದೆ ನನ್ನ ಗುಣಮಲ್ ಪರಾಯಿಚಿ ಎನ್ನ ಅಜ್ಜಿ ಬಿತ್ತಲ್ಗ ಪೋಯರು ಒವ್ವಾ ನಲೈನ್ ನಮ್ಮನದ್ದ ತಪ್ಪುನು ಕಾಂತೇರು ಪೊಜೆಂಕೇರು ರಸ ಮಲ್ತೇರು ಪಾಡಿಯರು ಗುಣಾಡ್ ನಮ್ಮ ಹಿರಿಯರ್ ನಕುಲು ಏತ್ ಬಿರ್ಸೇರು ಬಂದಾಗ ಮತ್ತೆ ವೆಂಚಿನಾಥನ್ ಬನ್ನಾಗಿ ನಮ್ಮ ಪಾಸ್ಟ್ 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 ಫುಡ್ಲ ಪಾಸ್ಟ್ ಪೇಪರ್ ಒದ್ನೆಟ್ಲ ಪಾಸ್ಟ್ ಪೂರೆಟ್ಲ ಪಾಸ್ಟ್ ಪಾಸ್ಟ್ ಎನ್ನದು ನಂಕ್ ಇತ್ತ ಜ್ವರ ಬರ್ತನಂದ ಅರ್ಧ ಗಂಟೆ ನಮ್ಮ ಗುಣ ಅವಡು ಡಾಕ್ಟರ್ ಕೈ ತಲ್ಪ ನನ್ನ ಅಜ್ಜಿ ಪನೊಂದುತ್ತೇರು ನಂಗೆ ಶೀತ ಬರ್ಪುಂಡದೆ ವರ್ಷಗೋರ ಬತ್ತು ಪೋಡಿಗೆ ಶೀತ ದೇಹದ್ದು ಒಂಜಿ ವಾರ ಜತ್ತದ ಪೋಂಡಾಗ ನಮ್ಮ ದೇಹದ ಉಷ್ಣಾಂಶ ಪೂರ ಪೋದು ದೇಹ ಫ್ರೆಶ್ ಆಪಣಿಗೆ ನಮ್ಮ ಈಗ ತಯಾರಿಜ್ಜ ಗಿಡ ಮರ್ದು ಮಲ್ಪುಜ ಕಷಾಯ ಬೊಡ್ಚಿ ನಂಕ್ ನಮ್ಮ ತಕ್ಕ ಕೈತದ ಡಾಕ್ಟರ್ ಪೋಯ ಒವ್ವ ಸ್ಟ್ರಾಂಗ್ ಆಂಟಿಬಯೋಟಿಕ್ ಟ್ಯಾಬ್ಲೆಟ್ ಕೊರಿಯರ್ ಅವು ಗುಣಾಂಡ್ ಭಾರಿ ಖುಷಿ ನಂಕ್ ಐತೊಟ್ಟಿಗೆ ಕೂಡ ಸಿಕ್ಕೆಲ್ಲ ಬತ್ತಣ ಎಂಚಿನ ಪೂರ ದುರಂತ ಬದುಕಗ್ ಯಾನ್ ಖಾಲಿ ಗೂಗಲ್ಡ್ ಪಾತೆರ್ಲ ಕಾತುತ್ತೆ ಯಾನ ಎನ್ನ ಜೋಕ್ಲೆ ಪಂಡಲಕ್ಕೆ ಏನು ಜೇರು ಏರೆಗ್ ಉಪನ್ಯಾಸ ಕೊಂಡಲಕ್ಕೆ ಏನು ಜೇರು ದೇವ ನಂಗೆ ಏನಾದ್ರು ಏನೆಲ್ಲ ಸೇರಾದು ಬಂದ್ಪೆ ಎಲ್ಲ ಕಾಂಡೆ ಕೆಲಸ ಪೋಡು ಇನಿ ಬಯ್ಯ ಒಂಜಿ ವಾರ ಕುಲ್ಲರೆ ಗಿಡ ಮರ್ದದ ಮಲ್ತದ ಕುಲ್ಲರ ನಂಗೆ ಪುಡ್ಸೋತ್ತೋರು ಇಂಚಿನದು ಸನ್ನಿವೇಶ ಉಂಡು ವಿಪರ್ಯಾಸನ ವಸ್ತುತಿಥ್ಯ ಎಂಕ್ ಒಂಜಿಲ ಅರ್ಥ ಒಂದೊಜ್ಜಿ ಬಹುಶಃ ಕಾಲಕ್ಕೂ ತಕ್ಕ ಕೋಲ ಕಟ್ಟನ್ ಪಂಡ್ ಹಿರಿಯರ್ ಪನ್ಲೆಕ್ಕನೆ ಕೆಲವು ಸರ್ತಿ ನಮ್ಮ ಅನಿವಾರ್ಯವಾದ ಸತ್ಯಲ ಅಂದ್ ಕೊರೋನಾ ಸಂದರ್ಭಡು ಗಿಡಮೂಲಿಕೆ ಅಮೃತ ಬಳ್ಳಿಗೆ ಎಂಚ ಪ್ರಾಮುಖ್ಯತೆ ಬತ್ತಂಡ ಖಾಲಿ ಆತೇ ಮಲ್ತಂದ ಸಾಧ್ಯತೆಜಿ ಕೋವಿಡ ಏನೇನ ಮರ್ದು ಬತ್ತ ನಮಾಯ್ಟೆ ಅಂಚಿನ ಅವ್ರ ಬೋರ್ಡ್ ಹಾಪುನು ಒಂಜಿ ಗಿಡ ಮರ್ದು ಪಂಡದ ಯಾನ್ ಉಪನ್ಯಾಸ ಕೊರಿಯಂದಾಂಡ ಎಲ್ಲ ಒಂಜಿ ವ್ಯಕ್ತಿಗ್ ಗಿಡ ಮರ್ದದ ಐಕ್ ನಾಟಂದೆ ಅದ ಅದನ ಆದು ಪೋಣಂದಾಂಡ ಐಕ ಅಪರಾಧಿಲು ಅಪವಾದಿಲು ನಮಾಪಿನ ಸನ್ನಿವೇಶ ನಮ್ಮ ಜಾಗೃತಿ ಇಡು ಪಾತಿರುಡು ಹಾಪುನು ಆಂಡ ಒಂಜೆ ಪ್ರಿವೆನ್ಷನ್ ಇಸ್ ಬೆಟರ್ ದೆನ್ ಕ್ಯೂರ್ ಪನ್ಲೆಕ್ಕ ಆಯುರ್ವೇದ ಗಿಡ ಮರ್ದ್ ಸರಿ ಜೋರ್ದ ಸೀಕ ಬತ್ತಿ ಬಕ್ಕ ಅವಿನ ಗುಣ ಮಲ್ಪರಂತೆ ಮೆಲ್ಲ ಅದು ಪರ್ಯಾವ್ ಅವರೆಲ್ಲ ಅವಂದ ಕುಲರ್ಲ ಪರ್ಯಾವ್ ಕೆಲವು ಸರ್ತಿ ನಮ್ಮ ಅಲೋಪತಿ ಐಕ್ ಮೆಡಿಸಿನ್ ಅದು ಸರ್ಜರಿ ಐಕ್ ಮೆಡಿಸಿನ್ ಅದು ಪರ್ಲಿಯಾವ್ ಆಂಡ ಸೀಕ್ ಬರ್ಪಿನೇರ್ದೇ ದುಂಬು ಉಂತವರೇ ತಾನೆ ನಮ್ಮ ಬಾಡಿಗೆ ರೋಗ ನೀಡುದಾಗ ಶಕ್ತಿ ಆದ್ ಈ ತುಳಸಿದ ನೀರು ಇಜಿಂಡ ಈ ಅಮೃತ ಬಳ್ಳಿದ ಎಂಚಿನ ಪೂರ ನಮ್ಮ ಗಿಡ ಮರ್ದುಂಡ ಆಟಿ ತಿಂಗೊಲ್ತುಲೆ ಎಂಚೆಂಚಿನ ನೆರೆ ಕರೆಟ್ ಬುಲೆವಂಚಿತ್ತಿನ ತೊಪ್ಪುಲುಂಡ ಅವಿನ ಪೂರ ನಮ್ಮ ಹಿರಿಯರ್ ನಕುಲ್ ಕಂತದ್ ನಂಕ್ ಆಹಾರ ಮಸ್ತ್ ಕೊರೊಂದುತ್ತೇರು ಒಡೆ ಮುಟ್ಟ ಬನ್ನಾಗ ನಮ್ಮ ಹಿರಿಯರ್ ಏತ್ ಬುದ್ಧಿವಂತೇರ್ ಬನ್ನಾಗ ಜೋಕುಲ್ ತಿನ್ನೋಡು ಪಂಡದು ಐಕೊಂಜಿ ಪರ್ಬ ಕೊರಿಯರ್ ದೈವದ ಪುದರ್ ದೇವೇರ್ನ ಪುದರ್ನು ಕೊರಿಯರ್ ಆನೆ ಆಹಾರನು ಕೊರಿಯರ್ ಜೋಕುಲ್ ತಿಂಡ ಬೇತ ಸಂದರ್ಭ ತಿನ್ಪೇರ ಪಂಡ್ರ ಸಾಧ್ಯಜಿ ಪಾಲ್ದ ಮರ್ದು ಎಲ್ಲ ಮೋಸದಾನಿ ಆಟಿದ ಮೋಸದಾನಿ ಆನಿ ದೈವ ದೇವೇರ್ನ ಪುದರ್ದು ಪನ್ನಾಗ ಜೋಕುಲ್ ಪೋಡಿಗೆಡ್ ಪರೊಂದುತ್ತ ಅಂಡ ಬೇತೆ ಸಂದರ್ಭಡು ಜೋಕ್ಲೆಗ್ ತಲ್ಲರೆ ಭಾರಿ ಭಂಗ ಹೊಂದುತ್ತಡು ಎಂಚಿತ್ತಿನ ಪೂರ ನಮ್ಮ ಹಿರಿಯರು ಪೂರ ನಮ್ಮ ಆಹಾರ ಪದ್ಧತಿ ಗಿಡ ಮರ್ದನು ಪೂರ ಐಕೊಂಜಿ ದೈವದ ಪುದರ್ ಕೊರಿಯರ್ ದೈವದ ಪುದರ್ಡ್ ನೆನ್ ಪೂರ ಆಚರಣೆ ಮಲ್ಪುಂಚಿತ್ತಿನ ಒಂಜಿ ಸಂದರ್ಭವನ್ನು ಕೊರಿಯರ್ ಇಂಚಿನ ಒಂಜಿ ಲೇಸ್ ಅರ್ಥಪೂರ್ಣವಾಂಚಿತ್ರ ಲೇಸ್ ಯಾನ್ ಮೈಕತಿ ಕಿಂಡ ನಾಳೆ ಕಿರ್ಮುನ ಜಾತಾಗುಲ್ ಕೊಡ್ತದ ಅರ್ಥ ಆಪುಡು ಎಂಕ್ ಅವಕಾಶ ಕೊರ್ನೆಕ್ ಧನ್ಯವಾದ ಕೊಡ್ದು ಎನ್ನ ಪಾತ್ರ ಮುಗಿತೊಂದುಲ್ಲೆ ತನಕ ತಿಕ್ಕಿನ ಎಲ್ಲಿ ಅವಕಾಶಡು ಇನಿತ ಗೇನದ ಪೊಲಬುದ ವಿಚಾರದ ಬಗೆಟ್ ಭಾರಿ ಪೊರ್ಲುದ ಇತ್ಬಕ ಇತ್ತೆದ ಪ್ರಸ್ತುತ ವೈದ್ಯಕೀಯ ಸಂಗತಿದ ಬಗೆಟ್ ಉಪ್ಪುನ ಎಕ್ಕಂದೆಲ್ದ ಪಾತಿರನು ನಮ್ಮೊಟ್ಟುಗು ಪಟ್ಟೊನ್ನ ಶ್ರೀ ಪರಮಾನಂದ ಸಾಲ್ಯಾನ್ ಈ ಮೆರೆಗ್ ಉಡಲ್ ದಿಂಜಿ ಸೊಲ್ಮೆಲು ದುಂಬಗ್ ಈನಿತ ಲೇಸದ ವಿಚಾರದ ಬಗೆಟ್ ದಾದಾಂಡಲ ಸವಾಲುಲು ಪ್ರಶ್ನೆಲು ಇತ್ತಂಡ ಕೇನುನ ಒಂಜಿ ಅವಕಾಶ ಒಂಜಿ 5 ನಿಮಿಷದ ಅವಕಾಶ ಉಂಡು ತುಳು ಬಂದುಳು ಈ ಅವಕಾಶನು ಉಪಯೋಗ ಮಲ್ತೊಂದು ಕೇನೊಂದುಲ್ಲೆ ಭಿನ್ನೈತ ಮಲ್ತೊಂದುಲ್ಲೆ. ಪ್ರವೀಣ್ ಸ್ವರ್ಗ ಕೈದೇಸದೇರು ಆರನ ಪ್ರಶ್ನೆ ನಿಂತೆ ಕೇಳೋಲಿ ಪಂಡದು ತೋಜುಂಡೆಂಕ್
దాని ప్రశ్నలు ఇజ్జా ಪೂರ್ಣಿಮಾ ಮೇಡಮ್ಗೆ ಕೇನರುಂಡು ದಾದನ ಕೇನರುಂಡು ತೋಜುಂಡು. ಪೂರ್ಣಿಮಾ ಮೇಡಮ್ ಪ್ರಶ್ನೆ ಎತ್ತನ ಕೇನ್ಲೆ ಮೈಕ್ ಆನ್ ಮನ್ಪೊನ್ಲೆ. ಇಚ್ಚು ಮೇಡಮ್ ಅಲ್ಲೇ ಇಚ್ಚು. ಓಕೆ, ಏರೆಗ್ಲ ಪ್ರಶ್ನೆ ಇಜ್ಜಿಂದಾಂಡ ಲೇಸದ ಅಕೇರಿದ ಭಾಗಗು ನಮ ಎತ್ತದ ಇನಿತ ಗೇನದ ಪೊಲಪುದ ಲೇಸಡ್ ಗುರ್ಕಾರ್ಮೆರಾದ ಶ್ರೀ ಡಿ ಕಿರಣ್ ಚಂದ್ರ ಮೇರನ ಮುಟ್ಟುಗುಲ್ಲೆರು ಮೆರೆನ ಗುರ್ಕಾರ್ಮೆದ ಪಾತೆರಗು ಕೆಬಿಯಾಕ. ಪ್ರಸಾದ್ ಸರ್ ಕಿರಣ್ ಚಂದ್ರ ನಮ್ಮೊಟ್ಟಿಗೆ ಉಳ್ಳೇರತ್ತೆ. ಪ್ರವೀಣ್ ಸ್ವರ್ಗ ಕೈದೆರ್ತದಿತ್ತರು ಅರ್ನ ಪ್ರಶ್ನೆ ಇಜ್ಜಾ ಅವು ಸುರೂಡ್ದಿಂಚಲ ಕೈದೆರ್ತದೆ ಉಂಡು ಸರ್ ಯಾಂತು ಕೊಡು. ಓಕೆ. ಬಹಳ ಕ್ವಶನ್ಸ್ ಪ್ರಸಾದ್ ಸರ್ ಗುರುಕಾರ್ ಮೇರು ಉಲ್ಲೇರೆ ನಮ್ಮ ಪ್ರಸಾದ್ ಡಿ ಕಿರಣ್ ಚಂದ್ರ ನಮ್ಮೊಟ್ಟು ಗುಲ್ಲೇರಾ ಸೇರೊಂದೇರಾ ಅಂದ್ ಇತ್ತೆಂಕ ಡೌಟ್ ಆಪುನು. ನಮಸ್ತೆ, ಯಾನ್ ಪಾತೆರುಲಿ. ಪಾತಿರುಲ್ಲಿ ಮೇಡಮ್, ಖಂಡಿತ ಪಾತಿರ್ಲಿ. ಏನಿತ್ತ ಕಾರ್ಯಕ್ರಮ ಕೇಂಡೇನು ಯಾನ್ ಸೀದಾ ವಿಷಯ ಬರ್ಪೆ. ನನ್ನ ಅಮ್ಮಲ ಒಂಜಿ ನಾಟಿ ವೈದ್ಯ. ಈರ್ನ ಪರಿಚಯ ಪನೊನ್ಲೆ ಮೇಡಮ್, ಪರಿಚಯ ಪನೊನ್ಲೆ. ಯಾನ್ ಸವಿತಾ ಅರುಣ್ ಶೆಟ್ಟಿ ಬಂದ್ ಮುಂಬೈ ಡುಪ್ಪುನು. ಎನ್ನ ಅಮ್ಮ ನಾಟಿ ವೈದ್ಯ ಆದಿತ್ತೆರ್ ಸುಮಾರು ವರ್ಷದಿಂದ ಪಂಡ ಎನ್ನ ಅಜ್ಜೇರು ಕುರೊಂದಿತ್ತಿನ ಮರ್ದಲಿನ ಎನ್ನ ಅಮ್ಮಲ ಕುರೊಂದಿತ್ತೆರ್ ದೊಡ್ಡಮಲ ಕುರೊಂದಿತ್ತೆರ್ ಪಂಡ ಮುಖ್ಯವಾದ ಮೂಜೆಟ್ ಪಿತ್ತ ಕಾಮಾಲೆ ರೋಗ, ಸರ್ಪಸುತ್ತು, ಮಂಜೋಲ್ ಕಾಯಿಲೆ ಬೊಕ್ಕೊಂಜಿ ಬಂಗಾರ ಕಾಯಿಲೆ ಅಂದಲ ಎತ್ತಿನ ಐಕ್ಲ ಕುರೊಂದಿತ್ತೆರ್ಗೆ ಅಂಡ್ ಐತ ರೋಗಿಲು ಕಮ್ಮಿ ಬರೊಂದಿತ್ತೆರ್. ಮಸ್ತ್ ವರ್ಷದಿಂಚಿ ಕೊರೊಂದಿತ್ತೆರ್. ಅಲೋಪತಿಡ್ ಹುಷಾರಾವಂದಿನ ಕುಲ್ಲ ಅಮ್ಮನ ಮರ್ದಡ್ ಮಸ್ತ್ ಜನ ಹುಷಾರಾತಿನ ಯಾನ್ ತೂತೆ ಎಂಕುಲ್ಲ ಮರ್ದ ಕಡೆದು ಕೊರೊಂದಿತ್ತ ಅಂಚಾದ್ ಎಂಕೊಂಚು ಚೂರು ಗೊತ್ತುಂಡು. ಬೊಕ್ಕ ಅವು ಮರ್ದಲೇನು ಯಾನ್ ಅಮ್ಮ ಐಂಚಪ್ಪ ತೀರ್ಪೇರ್ ಆ ಮರ್ದಲೇನ್ ಪುರ ಯಾನ್ ಬರೆದಿತ್ತೆ ಎನ್ನಡ ಉಂಡವು ಅಂಚ ಒಂಜಿ 1999 ಆಳ್ವಾಸ್ ದಗುಲ್ ಬಾತದು ಆ ಮರ್ದಲೇನ್ ಪುರ ಬರೆದು ಕೊನೋತೆರ್ ಪಂಡ ಒಂಜಿ ಸಭೆಲೆತದು ನಾಟಿ ವೈದ್ಯರೇನ್ ಪುರ ಲೆತದು ಕಾರ್ಕಳಡ್ ಆಗಲ್ಡ ಮರ್ದಲೇನ್ ಕೇಂದ್ ಬರೆದಿ ಪತ್ತೊಂದು ಪೋತೆರ್ ಬೊಕ ಅವು ಐತ ಬೊಕ ದಾದಾತುನ ಹೆಂಗ್ ಗೊತ್ತುಜಿ ಅಂಡ ಹೆಂಗ್ ಕುಲ್ಲ ಪೋದಿತ್ತೆ ಯಾನ್ ಅಮ್ಮಲ್ಲೆ ಸೊಂಪೋದಿತ್ತೆ. ಆ ಮರ್ದಲ್ಲು ಎನ್ನಡ ಡಿಟೇಲ್ಡ್ ಬರೆದೀತಿನ ಪಥ್ಯಕ್ರಮೋಲುಂಡು ಅಂಡ್ ಅವು ಮಿಸ್ಯೂಸ್ ಆವರೆ ಬಲ್ಲಿದೆ ಪಂಡ ಆ ಹಿರೇಕುಲು ಬೇರುಲು ಪುರ ಮಸ್ತ್ ಗೊತ್ತಿತ್ತಿನಗುಲೆ ಅವೇನು ಯೂಸ್ ಮಲ್ಪೊಡು ಪಂಡ ಮರ್ದ ಕೊರೊಡುಂದೆನ್ನ ಆಕಾಂಕ್ಷೆ. ಐಕ ಅವು ಬರೆದಿದ್ದನ ಉಂಡು ಏರ್ಲ ಸರಿಯಾಯಿನ ವ್ಯಕ್ತಿಲು ದಾಖಲೀಕರಣ ಮಲ್ಪೇರ ಅತ್ತವೇನು ಪ್ರಯೋಗ ಮಲ್ಪೇರ ಅವು ಅಂಚಿತ್ತಿನಗಲೆ ಬೋಡಂಡ ಯಾನು ಕೊರ್ರೆ ರೇಡಿಯೋಲ್ಲೆ ಆತೆ ಪನ್ನದೆತ್ತಿನ ಬೊಕ್ಕ ನೆಟ್ ಎಂಕಲ್ನ ಊರ್ದ ಬರಿಟ್ ಒಂಜಿ ಲ್ಯಾಬ್ಲ ಎತ್ತುಂಡು ಆ ಲ್ಯಾಬ್ ದ ಟೆಕ್ನಿಷಿಯನ್ಲ ಎಂಕಲ್ನ ಅಮ್ಮನ ಮರ್ದಡ್ ಗುಣಾದ್ ಬೊಕ್ಕ ಲ್ಯಾಬ್ಗ್ ಏರ್ ಬತ್ತೆರ ಅಗಲೇನೆ ಎಂಕಲ್ನ ಇಲ್ಲಾ ಕಡೆ ಪುಡೊಂತೆ ರಿಕ್ಷೋಡು ಪಂಡ ಮಂಜೋಲ್ ಕಾಯಿಲೆದ ಸೀಕ್ಗ್ ಅವಳು ಕನ್ಫರ್ಮ್ ಮಾಡಾಗಲೇ ಸೀಕ್ ಉಣ್ಣುಂದು ಗೊತ್ತಾಂಡ ಆಗಲೇ ರಿಕ್ಷಾ ಮಲ್ತೆ ಹೆಂಗ ಸೀದೆ ನಮ್ಮ ನಡೆ ಕಡೆ ಪುಡೊಂದಿತ್ತಿನ ಯಾನ್ಲ ತೂತೆ ಯಾನ್ಲ ಸುಮಾರು ಜನಕ್ ಮರ್ದ ಕಡೆದು ಕೊಡ್ತೆ ಅಂಚ ಎರೆಗ್ಲ ಬೋರ್ಡ್ ಅಂಡ ಯಾನ್ ಬರೆದಿತ್ತಿನ ಕೊರ್ರೆ ರೇಡಿಯೋಲ್ಲೆ ಆತೆ ಪನ್ನದಿತ್ತ ಅವು ಎಡ್ಡೆ ಯೂಸ್ ಆಪಿನಂಡ ಪಂಡ ಎರೆಗ್ಲ ಉಪಯೋಗ ಆಪಿನಂಡ ಕೊರ್ರೆ ರೇಡಿಯೋಲ್ಲೆ ಸೊಲ್ಮೆಲು. ಥ್ಯಾಂಕ್ ಯು. ಸೊಲ್ಮೆಲು ಮೇಡಮ್, ಇರ್ನ ಒಂಜಿ ದೂರವಾಣಿ ಸಂಖ್ಯೆ ಮೊಬೈಲ್ ಸಂಖ್ಯೆನ ಪಟ್ಟೊಂಡುಂಡ ಅಕಲ್ ಇರೆಗ್ ಫೋನ್ ಮಲ್ತದ ಇರೆಡ್ದು ವಿಚಾರನು ಪಿಂದೊನೊಲ್ಲಿ ಕೇನೊನೊಲ್ಲಿ ಇಂದ ಎನ್ನ ಒಂಜಿ ಅನಿಸಿಕೆ ಮೇಡಮ್. ಇರ್ನ ಒಂಜಿ ಫೋನ್ ನಂಬರ್ ಪಂಡ್ಲೆ 9967151543. 9967151543. ಸವಿತಾ ಮೇಡಮ್, ಸವಿತಕ್ಕ, ಸವಿತಾ ಅರುಣ್ ಶೆಟ್ಟಿ. ಸವಿತಾ ಅರುಣ್ ಶೆಟ್ಟಿ ಮುಂಬೈ ಅತ್ತೆ ಮೇಡಮ್. ಓಕೆ. ಅಂಬೇಡ್ಲ ಬರಿ ತೊಂದರೆ ಮೇಡಮ್, ಬಾರಿ ಖುಷಿ ಆಪುಂಡು. ಆವಡ್ ಇನ್ನಿತ
ಒಂಜಿ ಲೇಸ್ ಬಾರಿ ಪೊರ್ಲುಡು ನಡತ್ ಬತ್ತಂಡು ಆಂಡ ಕಾರಣಾಂತರೋಡು ನಮ್ಮ ಲೇಸ್ದ ಗುರ್ಕಾರ್ಮೆರಾಯ್ನ ಡಿ ಕಿರಣ್ ಚಂದ್ರ ಮೇರೆಗ್ ನಮ್ಮೊಟ್ಟುಗು ಸೇರೊಂಡ್ರೆ ಆಯಿಜ್ಜಿ ಈ ವಿಚಾರಡು ಮಾಪು ನಟ್ಟೊಂದು ಇತ್ತೆ ಈ ಲೇಸ್ನ ಮುಗಿಪುನ ಪೊರ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲನ ಒಟ್ಟು ಸೇರಿಗಳು ಏಪಲ ಶನಿವಾರ ಬಯ್ಯ 5 ಗಂಟೆ ಮುಟ್ಟ ನಡಪುನ ಕಾರ್ಯಕ್ರಮಡು ಸೇರ್ದುಪ್ಪುನ ಇನಿತ ಗೇನದ ಪೊಲಬುದ ಪರಪು ಎಗ್ಗೆ 152ನೇ ಲೇಸುಡುಪ್ಪುನ ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಮುಖ್ಯವಾದ ಈ ನಿತ ಗೇನದಕ್ಕೆ ಪೊಲಬು ಪಟ್ಟೊನ್ನಂಚಿಂತ ಇನ್ನಿತ ವಿಷಯ ಆದಿತ್ತಂಡು ತುಳುನಾಡದ ವೈದ್ಯಕೀಯ ಜಾನಪದ ಈ ವಿಚಾರಡು ಬಾರಿ ಎಡ್ಡೆ ವಿಚಾರನು ತೆರಿಪಾದು ಕೊರ್ನ ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲಾ ಮೆರೆಗ್ ಮಾತೆರ್ನಲ್ಲೆ ಕೊಡು ಯಾನ್ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಸರ್ ಸೊಲ್ಮೆಲು ಉಡಲ್ದಿಂಜಿ ಸೊಲ್ಮೆಲು ಎನ್ನಲ ಮಾತೆರೆಗಲ ಉಡಲ್ದಿಂಜಿನ ಸೊಲ್ಮೆಲು ಅಂಚೆನೆ ಇನಿತ ಲೇಸದ ಮಲ್ಲ ಬಿನ್ನೆರಾದ ಮುಂಬೈ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಪ್ರಾಧ್ಯಾಪಕರಾಯಿನ ಡಾಕ್ಟರ್ ತಾಳ್ತಜೆ ವಸಂತ್ ಕುಮಾರ್ ಮೇರ್ ನಮ್ಮೊಟ್ಟಿಗೆ ಸೇರ್ದು ನನ್ನ ಒಂಜಾತ ವಿಚಾರನು ಈ ವಿಷಯದ ಬಗ್ಗೆ ತೆರಿಪಾದು ಕೊರಿಯರು ಮೆರೆಗ್ಲ ಮಾತೆರೆಲ್ಲ ಕೊಡು ಯಾನ್ ಸೊಲ್ಮೆ ಸಂತಾಯ್ತ ಮಲ್ತೊಂದುಲ್ಲೆ. ಅಂಚೆನೆ ಪತ್ರಕರ್ತೆರು ರಂಗಕರ್ಮಿಲು ಆದುಪುನ ಸಸಿ ಇತ್ತುದ ಶ್ರೀ ಪರಮಾನಂದ ಸಾಲ್ಯಾನ್ ಮೇರು ಮಾನಾದಿಗೆದ ಬಿನ್ನರಾದ ನಮ್ಮೊಟ್ಟುಗು ಇತ್ತು ಪುರ್ತಿತ್ತೆರು ಮೇರೆಗ್ಲ ಯಾನ್ ಮಾತೆರೆನೆಲ್ಲ ಪರವಾದ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಸರ್. 1 ಗಂಟೆದ ಪುರ್ತು ನಿಕನೊಟ್ಟು ಸೇರೊಂದು ಮನಸ್ಸಿನ ಮಸ್ತ್ ಫ್ರೆಶ್ ಮಾಡ್ತಾರೆ ನಿಕ್ಲೆಗ್ಲ ಧನ್ಯವಾದ ಸೊಲ್ಮೆಲು ಸರ್. ಅಂಚೆನೆ ನಮ್ಮ ಎನ್ನಂದೆ ನಮ್ಮ ಕಾರ್ಯಕ್ರಮದೊಟ್ಟಿಗೂ ಸೇರೋಣ ಶ್ರೀಮತಿ ಸವಿತಾ ಮೇರು ಬೊಂಬೈದಾರ್ ಆರು ಒಂಜಾತು ವಿಚಾರಲೇನು ಈ ವಿಷಯದ ಬಗ್ಗೆ ಪಟ್ಟುಂಡೇರು ಬೊಕ್ಕ ಏರೆಗಾಂಡಲ ಅಗತ್ಯ ಇತ್ತಿಂದ ಕೆಲವು ಅತಿ ಮುಖ್ಯವಾಯಿನ ವೈದ್ಯಗೂ ಸಂಬಂಧಪಟ್ಟಿನ ವಿಚಾರವನ್ನು ತೆರಿಪಾಯಿರ್ಲ ಆರು ತಯಾರಾದುಲ್ಲೇರು ಅರಿಗ್ಲ ಯಾನ್ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಸೊಲ್ಮೆಲು ಮೇಡಮ್. ತುಂಬಾಗ ಇನ್ನಿತ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಯಸ್ಸೋಡ ಆಯ್ತಿನ ಮೇರು ನಮ್ಮ ಮೋಕೆದ ಕಿರಣ್ ಚಂದ್ರೆರೆಗ್ ಇನಿ ಬರ್ರೆ ಆಯ್ಜಿ ಆಂಡಲ ಆರ್ನ ಅನುಪಸ್ಥಿತಿ ಆರೆಗ್ ಸೊಲ್ಮೆ ಸಂದಾಯ್ತ ಮಲ್ಪುನ ಇಂಕಲ್ನ ಮಾತೇರ್ನಲ ಒಂಜಿ ಕರ್ತವ್ಯ ಆರೆಗ್ಲ ಯಾನು ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ. ಬೊಕ್ಕ ಈ ಕಾರ್ಯಕ್ರಮನ ನಡಪಾಯರೆ ಅನುವು ಮಲ್ತು ಕೊರ್ನ ನಮ್ಮ ಕಾಲೇಜದ ಪ್ರಾಂಶುಪಾಲರು ಬೊಕ್ಕ ಧರ್ಮಸ್ಥಳ ತುಳುಪೀಠದ ಸಂಯೋಜಕರಾಯಿನ ಶ್ರೀ ಮಾಧವೇರು ಬೊಕ್ಕ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ವೇದಸ್ಮಿತಾ ಮೇಡಮ್ ಬೊಕ್ಕ ಪ್ರಸಾದ್ ಅಂಚನ್ ಮೊಕ್ಲಿಗೆ ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ. ದುಂಬಗ್ ಈ ವೆಬಿನಾರ್ ನಡಪೊಡಾಂಡ ಒಂಜಾತ ಜನ ನೆಟ್ಟು ಸೇರೋನಡಾಪುಂಡು ಖಂಡಿತವಾದ್ಲ ಇಜಿನ ಒವ್ವೇ ವೆಬಿನಾರ್ ಅವು ಒಂಜಿ ಸಫಲ ಆಯರೆ ಸಾಧ್ಯ ಇಜ್ಜಿ ಅಂಚಾದ್ ನೆನಾಪುಡು ಪೊರ್ತು ತಪ್ಪಂದೆ ಈ ಕಾರ್ಯಕ್ರಮಡು ಸೇರೊಂದಿನ ಸ್ನಾತಕೋತ್ತರ ವಿಭಾಗದ ಮಾತಾ ವಿದ್ಯಾರ್ಥಿಲು ಹಿರಿಯ ವಿದ್ಯಾರ್ಥಿಲು ಉಪನ್ಯಾಸಕ ವರ್ಗ ಬೊಕ್ಕ ತುಳು ಬಂದುಲು ಮೊಕ್ಲಿಗೆ ಮಾತ ಸೊಲ್ಮ ಸಂದಾಯ್ತ ಮಲ್ತೊಂದುಲ್ಲೆ. ಬರ್ತಿ ಶನಿವಾರ ಉಂದುವೆ ಪೊರ್ತುಗು ಪಿರೊಂಜಿ ಗೇನ ಪೊಲಬುದ ಲೇಸುದೊಟ್ಟುಗು ನಮ್ಮ ಮಾತೆರೆಲ್ಲ ಸೇರೊನ್ಗ ಪನೊಂದು ಪೂರೆರೆಗ್ಲ ಸೋಲೈತು ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮಗ್ ಮುಗಿತಲೆದ ಚುಕ್ಕೆದಿ ಒಂದುಲ್ಲೆ. ನಮಸ್ಕಾರ. ನಮಸ್ತೆ ಮೇಡಮ್, ಅವು ಮೊಬೈಲ್ ನಂಬರ್ ಒಂಚೂರು ಶೇರ್ ಮಲ್ಪೊಲಿಯಾ? ಮಲ್ಪೊಲಿ ಸರ್ ಪನ್ಪೆ ಮಾತಿರ್ಲ ಏರಿಗ್ಲಾಂಡಲ ಫೋನ್ ನಂಬರ್ ಮೊಬೈಲ್ ನಂಬರ್ ಬರೆದ ಜನ ಬರೆಯುನ್ಲೆ ಸವಿತಾ ಅರುಣ್ ಶೆಟ್ಟಿ ಮುಂಬೈ ಮೇರ್ನ ಪುದರ್ ಮೇರ್ನ ಫೋನ್ ದ ನಂಬರ್ 9967 15 15 43 97 15 15 43 ಸರಿ ಅಂಡಿ ಸರ್ ತಿಕ್ಕಂಡತೆ ಫೋನ್ ನಂಬರ್ ಸಮ ಅಂಡಿ ಪಂಡಿನ ತಿರೋರಪ್ಪ ನೋಡಿ. ಸರಿ ಅಂడి ಕೇಂడి ಸೊಲ್ಮೆಲು ಸರ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಸೊಲ್ಮೆಲು. ನಮಸ್ತೆ. ನಮ್ಮ ಪೊರ್ಲುದ ಕಾರ್ಯಕ್ರಮಡ್ ನಿರೂಪಣೆ ಮಲ್ತಿನ ನೀತ ಇರೆಗ್ಲ ಸೊಲ್ಮೆಲು ಮೇಡಮ್ ಅವಕಾಶಕ್ಕಾದ ಸೊಲ್ಮೆಲು. ಓಕೆ.
ಮಾತ್ರೆಗಳ ದೇವರೆಡ್ಡೆ ಮುಟ್ಬೇಡ. ಧನ್ಯವಾದ ಸರ್.